ಗಿರ್ಗಿಟ್ ಸುನಾಮಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಯಾನು ಪವಿತ್ರ ಪೂಜಾರಿ. ಎಸ್, ಟೈಟಲ್ ಕೊಡ್ತಿಲಕನೆ ಗಿರ್ಗಿಟ್ ಸುನಾಮಿ. ನಮ್ಮ ದಕ್ಷಿಣ ಕನ್ನಡ ಅವಡು, ಉಡುಪಿ ಅವಡು, ಕಾಸರಗೋಡ ಅವಡು ಅಂಚನೆ ನಮ್ಮ ತುಳುವೇರು ಮಸ್ತಿ ಪುನಂಚಿತ ಅರಬ್ ಕಂಟ್ರೀಸ್ ಗೆ ಬೈದನು ಆತು ಪೊರ್ಲುಡು ಸಿನಿಮಾ ಬೈದನು ಜನಕ್ಲೇನು ಮಾತೆರ್ಲ ಎಂಟರ್ಟೈನ್ಮೆಂಟ್ ಮಲ್ತದು ಬಂಜಿ ನಿಲ್ಕೆ ತಲ್ಪ ಹೊಂದುಡು. ಎಸ್, ಈ ಒಂದು ಸಕ್ಸಸ್ ದ ಖುಷಿಟ್ ಗಿರ್ಗಿಟ್ ಚಿತ್ರತಂಡ ಉಂಡು. ನಮ್ಮೊಟ್ಟಿಗೆ ಪಾತೆರ ಈ ಚಿತ್ರತಂಡ ಬೈದರು ನಮ್ಮ ಸ್ಟುಡಿಯೋಗು ಮಾತೆರಗ್ಲ ಸುರುಕಾದು ಮೋಕೆಡು ಸ್ವಾಗತ. ಎಸ್, ಗಿರಗಿರ ತಿರ್ಗ ಒಂದು ಜನಕ್ಲೇನ್ ತೆಲಿಪ ಒಂದುಂಡು ಗಿರ್ಗಿಟ್ ಸಿನಿಮಾ ಸುರುಕಾದ ನಮ್ಮನ ಕಾರ್ಯಕ್ರಮದ ಅತಿಥಿಲೇನೆ ವೆಲ್ಕಮ್ ಅನ್ಪುಗ ನಮ್ಮನ ಮಾತೆರ್ಲ ಬಂಜಿನಲ್ಕೆ ತೆಲಿಪವನಂಚಿದ್ನ ನಮ್ಮ ನವರಸರಾಜೆ ಬೊಳ್ಳಿ ನಮ್ಮ ಮೋಕೆದ ಭೋಜನ ನಮ್ಮೊಟ್ಟುಳ್ಳರು ನೀವು ಇರ ಕಾರ್ಯಕ್ರಮ ಸ್ವಾಗತ ಸರ್. ನಮಸ್ತೆ. ಅಂಚನೆ ನಮ್ಮ ಫಸ್ಟ್ ಟೈಮ್ ಡೈರೆಕ್ಷನ್ ಜತ್ತಿಡಲ್ಲ ಸಿನಿಮಾ ರಂಗರು ನಮಗೂ ಮಾತೆರ್ಲ ಪರಿಚಯ ನಮ್ಮ ರೂಪೇಶ್ ಶೆಟ್ರು ಫಸ್ಟ್ ಟೈಮ್ ಡೈರೆಕ್ಷನ್ ಗೆಂದಿರಂದೆ ಪನ್ಲಿ ಕಂಗ್ರಾಚುಲೇಷನ್ ಅಂಡ್ ಕಾರ್ಯಕ್ರಮ ಸ್ವಾಗತ. ಅಂಚನೆ ನಮ್ಮ ತುಳುನಾಡ ಕೋಸ್ಟಲ್ ವರ್ಲ್ಡ್ ಲಕ್ಕಿ ಚಾರ್ ಮುಂದೆ ಪನಲಿ ಶಿಲ್ಪಾ ಶೆಟ್ಟಿ ಇನಿ ನಮ್ಮ ಕಾರ್ಯಕ್ರಮ ಇರೆಗ್ಲ ಕಾರ್ಯಕ್ರಮ ಸ್ವಾಗತ. ಎಸ್, ಮೂಜಲ್ಲ ಕಾರ್ಯಕ್ರಮ ಉಳ್ಳಾರು ಸಿನಿಮಾದ ಸಕ್ಸಸ್ ಉಳ್ಳಾರು ಸರ್. ಎಂಚಾಂಡಿ ಇರೆಗ್ ಸಿನಿಮಾ ಬೋಜರ ಸರ್ ಗಿರ್ಗಿಟ್ ತಿರ್ಗೋದೇ ಉಂಡು ತಿರ್ಗಿರ ಬಂದಾಗ ಇಂಕ್ಲು ಈ ತಿರ್ಗನು ಈತ ಈ ನಮ್ಮನೆ ತಿರ್ಗುನು ಒಂದೆನ್ನದಜ ಅದೇ ಆಡ ಒಂದು ಮಸ್ತ್ ತಿರ್ಗೊಂದುಂಡು ಬಂಜಾರ ತೆಲಿಪ ಒಂದುಂಡು. ನಮ್ಮ ತುಳುನಾಡದ ಸರ್ವಧರ್ಮದ ಅಭಿಮಾನಿ ದೇವರನಕ್ಲಿಗೆ ಮಸ್ತ್ ಖುಷಿ ಕೊರೊಂದುಂಡು. ಅವೇ ಇಂಕ್ಲಿಗೆ ಖುಷಿ ಸಂತೋಷ. ರೂಪೇಶ್ ಸರ್, ಹಿಟ್ ಆವಡು ಸಿನಿಮಾ ಒಂದು ಸಕ್ಸಸ್ ಆವಡು ಜನಕ್ಲಿ ರೀಚ್ ಔಟ್ ಪನ್ಪುನ ಪ್ರತಿಯೊಂದು ಡೈರೆಕ್ಟರ್ನ ಒಂಜಿ ಒಂಜಿ ಕಣಂದೇನು ಆಂಡ ಎಕ್ಸ್ಪೆಕ್ಟೇಷನ್ ಅಡ್ದು ರೀಚ್ ಆದ ಎಕ್ಸ್ಪೆಕ್ಟೇಷನ್ ಮೀರದ ಒಂಜಿ ಗಳಿಸವನ್ನ ಅಂಚಿನ ಪನ್ಪು ನಾವು ಮಾಮಲ್ಲ ಒಂಜಿ ಕೋರಿಕೆ ಅಂತ ಪನ್ನೋರು ಇರಗೆ ಎಂಚಾಂಡಿ ಒಂದು ಸಿನಿಮಾದ ಸಕ್ಸಸ್ ತುದು ಯಾನ್ ಸುಮಾರು ವರ್ಷದಿಂಚ ಯಾನ್ಲ ಕಾತೊಂದಿತ್ತು ಒಂಜಿ ಅಂಚನೆ ಸಕ್ಸಸ್ ತಿಕ್ಕೊಡು ಯಾನ್ಲ ಒಂಜಿ ಹಿಟ್ ಸಿನಿಮಾ ಯಾನ್ಲ ಒಂಜಿ ಉಪ್ಪೊಡು ಹೀರೋ ಆದ್ನತ್ತು ಒಂಜಿ ಹಿಟ್ ಸಿನಿಮಾ ಉಪ್ಪೊಡು ಆಸೆ ಇತ್ತು ನಂಗೆ. ಈ ಸಿನಿಮಾ ಎಂಕ್ಲದಲ್ಲಿ ಒಂಜರ ವರ್ಷ ಐತ ಪೆರವಡಿ ಇರ್ತದೆ ನಮ್ಮನೆ ಟೀಮ್ ಮಲ್ತಿನ ಸಿನಿಮಾ ಯಾನೇ ಡೈರೆಕ್ಷನ್ ಮಲ್ತಿನ ಸಿನಿಮಾ ಎನ್ನನೇ ಕತೆ ಅಂಜಪ್ಪ ನಂಗೆ ಒಂಜಿ ಧೈರ್ಯ ಇತ್ತು ಕಾನ್ಫಿಡೆನ್ಸ್ ಉಪ್ಪುಣದು ನಮಕ್ ಒಂಜಿ ಹಿಟ್ ಆಗೋದು ಅಂಡ ನಮ್ಮ ಎನ್ನಿನ ಹಿಡಿದು ಒಂಜಿ 10 ಪಾಲಿ ಮಲ್ಲ ಲೆವೆಲ್ ಹಿಟ್ ಆಂಡ ಇರೇನು ಎಕ್ಸ್ಪ್ಲೈನ್ ಮಾಡ್ತಾರೆ ಅವ್ರು ಜಂಜಿನ ಪರಡು ಒಂದು. ಸೊ ನಮ್ಮ ಸುಮಾರು ಪ್ಲಾನ್ ಇತ್ತು ಎಂಜ ಐತೆ ಇಡೇ ಮುಟ್ಟಲಿತ್ತೆ ನಮ್ಮ ಪಬ್ಲಿಸಿಟಿ ಮಸ್ತ್ ವರ್ಕೌಟ್ ಆಯ್ತು. ನಮ್ಮ ರಿಲೀಸ್ ಆಗ್ಬೇಕಲ್ಲ ಒಂದು ಪ್ಲಾನ್ ಇದ್ದಿತ್ತ ಶುಕ್ರವಾರ ಇಂಚ ಅನ್ಬೋದು ಶುಕ್ರವಾರ ಒಂಚೂರು ಜನ ಕಮ್ಮಿ ಮಾಡ್ತಾರ ಇಂಚ ಅನ್ಬೋದು ಶನಿವಾರ ಮೊಸರು ಹುಡ್ಕೊಂಡು ಜನ ಒಂಥರ ಕಮ್ಮಿ ಮಾಡ್ಕೊಂಡು ಸಾಧ್ಯತೆ ಉಂಟು ಇಂಚ ಪ್ಲಾನ್ ಮಾಡ್ಬೋದು ಮಾತ ಮಲ್ತಿತ್ತ ಬೇರೆ ಒಡೆಬಿಟ್ಟ ಕುರಿಯರು ಬಂಡ ಜನದ್ದು ಒಡೆಬಿಟ್ಟ ಕುರಿಯರು ಬಂಡ ನಾವು ಆ ದಿನ ಪ್ಲಾನ್ ಮಾಡಿರ್ತದಿಲ್ಲ ಆ ದಿನನೇ ಫೋನ್ ಒಂದೇ ಟಿಕೆಟ್ ತೆಪ್ಪ ಅದು ಕೊರಲ್ಲ ನಮ್ಮ ಪ್ಲಾನ್ ಏನು ಅನ್ಬೋದು ಟಿಕೆಟ್ ದಿಕ್ಕಿ ಪನ್ಪುನಲ್ಲ ಶಿಲ್ಪ ಎಂಚಾಡು ಫಸ್ಟ್ ಸಿನಿಮಾ ಕೋಸ್ಟಲ್ ವಿಡ ಸಕ್ಸಸ್ ತಿಕ್ಕಣತೆ ಮಸ್ತ್ ಖುಷಿ ಆಂಡೆ ಪಂಡ ಎಂಕ್ಲಿ ಮಾತ್ರ ಗೊತ್ತಿತ್ತು ಗಿರ್ಗಿಟ್ ಒಂಜಿ ಎಡ್ಡೆ ಲೆವೆಲ್ ಪೋಪುಂಡ್ ಬಂದೆ ಬಟ್ ಜನಕ್ಲಿ ಈತೊಂಜಿ ಎಂಕ್ಲಿ ಮೂವಿದ ಮಿತ್ ಮೋಕೆ ತೋಜ ಒಂದುಲೆರ ತಂಡ ವೀಕ್ ಡೇಸ್ ಇಡ್ಲ ಎಂಕ್ಲಿ ಎಕ್ಸ್ಪೆಕ್ಟ್ ಮಲ್ತಿಜ ಆತೊಂದು ಜನ ಬರ್ಪೇರು ಬಂದು ವೀಕೆಂಡ್ಸ್ ಇಡ ಮಾತೆಲ್ಲ ಬರ್ಪೇರು ತೂಪೇರು ಓಕೆ ಅಂಡ್ ವೀಕ್ ಡೇಸ್ ಇಡು ವರ್ಕಿಂಗ್ ಡೇ ಇಡು ಇಜಂಡಕ್ಕೆ ಒಂದುಲೆರು ಎಂಕ್ಲು ಇನಿ ಮೆಸೇಜ್ ಬರೋದು ನೀನಿಕ್ಲ ಮೆಸೇಜ್ ಬರೋದು ಅದು ಪಂಡ ಎಂಕ್ಲಿ ಮೂವಿ ತೋಡ್ ಬಂದು ಖುಷಿ ಇಟ್ಪೋಯ್ಲಿ ಬಟ್ ಎಂಕ್ಲಿ ಟಿಕೆಟ್ ತಿಕ್ಕೊಂದಿಜ್ಜಿ ಬಂದು ಸೊ ಈತ ಬಲ್ಲ ಒಂದು ಸಕ್ಸಸ್ ತಿಕ್ಕದಿನ ಎಂಕ್ಲಿನ ಮೂವಿಗೆ ಮಸ್ತ್ ಖುಷಿ ಆಗ್ತದೆ. ಓಕೆ, ಇನ್ ಸಕ್ಸಸ್ ದ ಖುಷಿ ನಮ್ಮ ಪಾತೆರವ್ರಿ ಕಾಲರ್ ರೆಡಿ ಇಲ್ಲರಿಗೆ. ಹಲೋ ಹಲೋ ಸರ್, ನಮಸ್ತೆ. ಏರು ಒಲ್ಪಡ್ದು ಪಾತೆರೊಂದುಲ್ಲಾರು ಕೃಷ್ಣಪುರ ಸೋತ್ಕಲ್ ಸರ್. ಎಂಚಾಣ ಗಿರ್ಗಿಟ್ ಸಿನಿಮಾ ತುಯ್ಯಾರ ಸೂಪರ್ ಮೂರು ಸರ್ತಿ ಪೋಯಿ ಸರ್. ಸರ್ ನಮ್ಮೊಟ್ಟಿಗೆ ಚಿತ್ರತಂಡ ಥ್ಯಾಂಕ್ ಯು ಸರ್. ಮೂಜಿ ಸಲ ಬಂಡದೆ ಅವೇ ಇಂಗ್ಲಿ ಒಂಜಿ ಮೂಜಿ ಸರ್ತಿರ ಪಿಆರ್ ತೂತೇನು ಪಿಆರ್ ಡೆ ಮೂಜಿ ಸರ್ತಿರ ಒಂಜಿ ಕಂಪಲ್ಸರ್ ಒಂಜಿ ಪ್ರೊಡ್ಯೂಸರ್ ಸುಕವೇ ತಿಂಚಾನೆ ಸಿಂಗರ್ ನನಗೆ ಸಲ ತೋರ್ನುಲ್ಲ ಸರ್ ಇರು ನನಲ ತುವಾಂದ ನನಲ ತೋಡು. ಥ್ಯಾಂಕ್ ಯು ಸರ್. ಇರಗೆ ಥ್ಯಾಂಕ್ಸ್ ಎಲ್ಲಿ ಪದ ಅಲ್ಲ ಒಂಜಿ ಮಲ್ಲ ಥ್ಯಾಂಕ್ಸ್ ಇರಗೆ ಸರ್. ದಾದಾ ಇಷ್ಟ ಆಡಿರ ಈ ಸಿನಿಮಾಡು ಎಂಗೆ ಬೋಲಿಯರ್ ವಾಶುಮುಡ ಸೀನ್ ಬತ್ತ ಇರತ್ತ ಕಾಮಿಡಿ ಸೀನ್ ಸರ್ ಪಾತೆರ್ಲೆ ಬೋಜರಾಜ್ ಮಾಮಂಜು ಸರ್ ಆಲ್ ಕಾಮಿಡಿ ಸೀನ್ ಸೂಪರ್ ಬುಕ ಹೀರೋಲ ಸೂಪರ್ ಹೀರೋ ವಿಲನ್ಲ. ಥ್ಯಾಂಕ್ ಯು ಸೋ ಮಚ್. ನನ್ನ ಆತನಿಗಳ ಬ್ಲೆಸ್ಸಿಂಗ್ ಉಪ್ಪಾಡು ನನ್ನ ಫ್ರೆಂಡ್ಸ್ ಅನ್ಕೊಂಡೆ ಪೋಲೆ ಮಾತ ಫ್ಯಾಮಿಲಿ ಒಟ್ಟಿಗೆ. ಓಕೆ ಥ್ಯಾಂಕ್ ಯು ಅಣ್ಣ. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ಸ್ ಸರ್. ಇದು ಪೂರ ರೆಸ್ಪಾನ್ಸ್ ಬರೋದುಂಟ ಸಿನಿಮಾದ ಸರ್. ಇದಕ್ಕೆ ಬೇತೆ ಸಿನಿಮಾ ನೆಡ್ದುಂಬ್ಲ ಸುಮಾರು ಸಿನಿಮಾಗ ಆಕ್ಟ್ ಮಲ್ದಾರ ಅಂಡ ಮಾತಾ ಸಿನಿಮಾ ಅಡ್ಲ ನಿಕ್ಲ ಆಕ್ಟಿಂಗ್ ತುದು ಜನಕುಲು ಪನ್ನೊಂತೇರು ಬಟ್ ಕಾಮನ್ ನಿಕ್ಲಿಗೆ ಒಂಜಿ ಅಪ್ರಿಸಿಯೇಷನ್ ತಿಕ್ಕೋನ ಅಂಚಿತ್ನ ಅಂಡ ಈ ಸಿನಿಮಾ ಒಂಜಿ ಡಿಫ್ರೆಂಟ್ ಆದ ತಿಕ್ಕೊಂಡು ಖುಷಿ ಬಂದಾಗ ಮಸ್ತ್ ಫಿಲ್ಮ್ ಹಿಟ್ ಆತಿನ ಫಿಲ್ಮ್ ಉಂಡು ಆಯ್ತಾ ಒಟ್ಟಿಗೆ ಆಯ್ತಾ ಸಾಲ್ಗಂದುಲ ಸೇರ್ನತ್ತ ಒಂದು ಖುಷಿ ಅವನುಂಡು ಆಯ್ತು ಒಟ್ಟಿಗೆ ಜನಕ್ಕಲ್ಲೂ ಎಂಕುಲು ಬಂದಾಗ ಈ ತುಳು ಚಿತ್ರರಂಗ ಒಂಚೂರು ಒಂತ ತೀರ್ಥ ಹಂತೋಗಿ ಬಂದಾಗ ಇಂಗ್ಲಿಗೆ ಪೋಡಿಗೆ ಅಂತು
ಜನಕ್ಲಿಗೆ ನನ್ನ ಪನಗೆ ಇಂಚ ಫಿಲ್ಮು ನನ್ನ ರೀಚ್ ಮಲ್ಪೋಡು ಈ ತುಳು ಫಿಲ್ಮು ನನ್ನದು ಫ್ಯೂಚರ್ ಇಂಚ ಮಾಡೋದು ಒಂಚೂರು ಒಂಥರ ಟೆನ್ಷನ್ ನಾವು ದಾಪನಿಗಳು ಕಲಾವಿದರು ನಂಗೆ ನಮ್ಮ ಬಂದಿದ ಒಂಜಿ ಪಡಿಯವು ಮಸ್ತ್ ಜನ ಆಯ್ತು ಬೆನ್ನಿನ ಒಕ್ಕಲೇರು ಅಂಚೆ ಅದು ಪುನಃ ಇಂಚ ಒಂದು ಮನ್ನಾಗ ನನ್ನ ತುಳು ಫಿಲ್ಮದ ಚಿತ್ರರಂಗದ ಇಂಚಿನ ಭವಿಷ್ಯ ಬಂದು ಆಲೋಚನೆ ಒಂದು ಪುನಗನೆ ದೇರ್ದಟ್ಟು ಗಿರ್ಗಿಟ್ ಇಂಗ್ಲಿಗೆ ಮಲ್ಪುನಗನೆ ಮಸ್ತ್ ಕಾನ್ಫಿಡೆನ್ಸ್ ಇತ್ತು ರೂಪೇಶ್ ಶೆಟ್ಟರ್ನ ಸಬ್ಜೆಕ್ಟ್ ಕಾನ್ಸೆಪ್ಟ್ ಪೂರ ಮಸ್ತ್ ಎಡ್ಡೆ ಹತ್ತನು ಮಸ್ತ್ ಖುಷಿ ಆಗ್ತೀನಿ ಇಂಗ್ಲಿಗೆ ಕೇನ್ನಾಗನೆ ಅಂಚದೊಂದು ಧೈರ್ಯ ಹತ್ತನು ಒಂದು ಸಕ್ಸಸ್ ಆವು ಬಂದು ದೇರ್ ಸಕ್ಸಸ್ 10 ಪಾಲು ಜಾಸ್ತಿ ಕೊರಂದುಲ್ಲೇರು ಮಸ್ತ್ ಖುಷಿ ಆವೊಂದುಂಡು ಒಲೊಂಜಿ ಕೊಡ್ಡು ಬಂಗಡಿತಿನಂಚಿನ ತುಳು ಇಂಡಸ್ಟ್ರಿ ಗಿರ್ಗಿಡ್ ಸಿನಿಮಾ ನಲ್ಲ ಲೆಕ್ಕ ಮಲ್ತುಂಡು ಎಸ್ ಇರ ಕಾಲ್ ರೆಡಿ ಇರೋರಿಗೆ ಹಲೋ ಮೇಡಮ್ ನಮಸ್ತೆ ಒಲ್ಪಡ್ದು ಕಾಲ್ ಮಲ್ಪುನು ಎಂಕ್ಲೊಟ್ಟಿಗೆ ಗಿರ್ಗಿಡ್ ತಂಡ ಒಲ್ಲೇರಿ ಪಾತಿರ್ಲಿ ಎಂಚಾಣ್ ಸಿನಿಮಾ ಓಕೆ ದಾದ ಇಷ್ಟಾಂಡ್ ಸಿನಿಮಾ ದಾದ ಇಷ್ಟಾಂಡ್ ಅರವಿಂದ್ ಬೋಳಾರ್ನ ಮಸ್ತ್ ಇಷ್ಟ ಸೀನ್ ಪೂರ ಇಷ್ಟ ಓಕೆ ಮೇಡಮ್ ಎರಡ ಪಾತ್ರ ಇರುತ್ತೆ ನಮ್ಮಟ್ಟು ಭೋಜನ ಎಲ್ಲರು ರೂಪೇಶ್ ಅವರು ರಂಜನೆ ಹೀರೋಯಿನ್ ಶಿಲ್ಪಾ ಅಲ್ಲರು ಎರಡ ಪಾತ್ರ ಓಕೆ ಪಾತ್ರle ಎಂಜಲಮ್ಮ ಇಷ್ಟರಲ್ಲ ಯಾನಿರೇನು ಸೆಕೆಂಡ್ ಟೈಮ್ ಪಾತ್ರ ಮಿರಡ ಅಂದ್ರೆ ಡ್ಯಾನ್ಸ್ ಪಾತ್ರ ಇರುತ್ತೆ ಓ ಸೂಪರ್ ಓಕೆ ಖುಷಿ ಅಂడి ಇತ್ತೆ ಇರೆಗೆ ಸಿನಿಮಾ ಫುಲ್ ಖುಷಿ ಅನ್ನದೆ ಖುಷಿ ಅಂడి ಏತ ಸಲ ತಯಾರಿದ್ದ ನನಗೆ 2 ಸಲ ತುಲೆ ಹೆಂಗೋಸ್ಕರ ಅವೇ ಭೋಜನ ಎಲ್ಲ ನಮ್ಮೊಟ್ಟಿಗೂ ಥ್ಯಾಂಕ್ ಯು ಅಮ್ಮ ಥ್ಯಾಂಕ್ ಯು ಓಕೆ ಅಮ್ಮ ತೂಲೆ ಫಿಲ್ಮು ಥ್ಯಾಂಕ್ ಯು ಸೋ ಮಚ್ ಅಮ್ಮ ಕಾಲ್ ಮಂತನಿಕ್ ಇಂಚನೆ ನನ್ನ 2 ಸತಿ ಪೋಲೆ ಸಿನಿಮಾ ತುಯ್ಯರೆ ಓಕೆ ಅಂಚನೆ ಗಿರ್ಗಿಟ್ ದ ರೆಸ್ಪಾನ್ಸ್ ಎಂಚಂಡು ಬಂದು ಜನಕಲ ರೆಸ್ಪಾನ್ಸ್ ನಮ್ಮವರ ತೂವಡಪ್ಪು ಆತ್ ಖುಷಿ ಮಲ್ತದುಲ್ಲ ಆ ಸಿನಿಮಾ ತುದು ಎಸ್ ಎಂಚಂಡು ರೆಸ್ಪಾನ್ಸ್ ಬಂದು ವರ ತೂದು ಬರ್ಕ ಸೂಪರ್ ಅತಂಡ್ ಮೂವಿ ರೂಪೇಶ್ ಅಣ್ಣ ರಾಕ್ ಸೂಪರ್ ಬಂಕ್ ಮಾಡ್ದಲ್ಲ ಸೂಪರ್ ಕೋಲಾರ್ಲ ಪೂರ ಲಾಯ್ಕ್ ಆತನ ಎಡ್ಡೆ ಫಿಲ್ಮ್ ತುಳುದಾಗ್ಲೆ ಒಂದು ಎಡ್ಡೆ ಪ್ಯಾಕೇಜ್ ಬೈದಿನಿ ಆಲ್ ದ ಬೆಸ್ಟ್ ಸೆಟ್ರ್ ರೈಸ್ ಈ ಸರಿ ಪಿಕ್ಚರ್ ಮಾತೆಲ್ಲ ಕುಟುಂಬ ಸಮೇತ ತೂಪಣ ಒಂಜಿ ಸೂಪರ್ ಹಿಟ್ ರೂಪೇಶ್ ಆಕ್ಟಿಂಗ್ ಅಂತೂ ಸೂಪರ್ ಫಸ್ಟ್ ತುಳುವಲ್ಲೊಂದು ಬಹಳ ದಿನಗಳ ನಂತರ ಭಾರಿ ಚಂದ ಒಂದು ಕಾಮಿಡಿ ಫಿಲ್ಮ್ ಬಂದಿದೆ ಸೂಪರ್ ಅಲ್ಟಿಮೇಟ್ ನೆಕ್ಸ್ಟ್ ಲೆವೆಲ್ ಕಾಮಿಡಿ ಅಮೇಜಿಂಗ್ ಮಸ್ತ್ ಸೂಪರ್ ಗ್ಯಾರಂಟಿ ಸೂಪರ್ ಮೂವಿ ಭಾರಿ ಶೋಕದ ಫಿಲ್ಮ್ ಅಂಡ ವಾ ನೆಟ್ಟಲ ದೂರ್ರೆ ಜಿಡಿ 2.5 ಗಂಟೆ ಧೈರ್ಯ ಹೊಡೆದಿಲ್ಲದು ಫುಲ್ ಫ್ಯಾಮಿಲಿ ತೊಂದು ಬಲೆ 2.5 ಗಂಟೆ ಮಸ್ತ್ ಎಂಟರ್ಟೈನ್ಮೆಂಟ್ ರೂಪೇಶ್ನ ಅದ್ಭುತವಾದ ಕೆಲಸ ಸ್ಕ್ರೀನ್ ಪ್ಲೇ ಸ್ಟೋರಿ ಸ್ಪೆಷಲ್ ಮ್ಯೂಸಿಕ್ RR ಲಾಯ್ಕ್ ಆತನು ಸಾಂಗ್ ಲಾಯ್ಕ್ ಆತನು ಒಂಜಿ ಬ್ಯೂಟಿಫುಲ್ ಪ್ಯಾಕೇಜ್ ಗಿರ್ಗಿಟ್ ಬ್ಯೂಟಿಫುಲ್ ಮೂವಿ ಸಖತ್ ಮೂವಿ ಬಹುಶಃ ರೂಪೇಶ್ ಶೆಟ್ರಿಗೆ ಬಾರಿ ಥ್ಯಾಂಕ್ಸ್ ನೋಡು ದಯಪಂಡ ಒಂಜಿ ಕುಡುನ್ ಸಾದಿ ಓಪನ್ ಆಯ್ಲ ಕಾಣ್ ಎಂಕಲ್ ನೆಕ್ಸ್ಟ್ ಎಂಕ್ಲೆ ಸಿನಿಮಾದಾಗ್ಲೆ ಒಂತೆ ಹೆಲ್ಪ್ ಆಯ್ಲ ಕಾಪು ಅದ್ಭುತ ಮೂವಿ ಭೋಜಣ್ಣ ಅವಡು ನವೀನಣ್ಣ ಅವಡು ಅರವಿಂದಣ್ಣ ಅವಡು ಅದ್ಭುತ ಆದ್ಮೇಲೆ ಫಸ್ಟ್ ಆಫ್ ಆಲ್ ನಮ್ಮ ರೂಪೇಶ್ ಶೆಟ್ರೆ ಚಾಕ್ಲೇಟ್ ಲೆಕ್ಕ ತೋಜೊಂತೀರು ಆತಂದಾರನ ಡೈರೆಕ್ಟರ್ ಎಡ್ಡೆ ವರ್ಕ್ ಮಲ್ದೇರು ತುಳುನಾಡ್ದ ಪಲ್ಸ್ ಅಂತೇರಿ ಒಂದೇರು ಒಂಜಿ ಬಹುಶಃ ಒಂಜೆರ ನಿಮಿಷಕ್ಕೊರ ಒಂಜಿ ಪಂಚ್ ಬ್ಲಾಸ್ಟ್ ಮಲ್ತೊಂತೇರು ಸೊ ಅಂಚಾದು 2.5 ಗಂಟೆ ತೆಲ್ತದು ಇಲ್ಲಡೆ ಪೋದ್ಲ ಎಣ್ಣೆ ತೆಲ್ಪೋಡಂದ ದಯದಿದ್ದು ಗಿರಿಗಿಡ್ ತೂಲೆ ಭಾರಿ ಖುಷಿ ಆತಂಡು ರೂಪೇಶ್ನ ಡೆಡಿಕೇಶನ್ ಬೊಕರ್ನೊಟ್ಟಿಗೆ ರಾಕೇಶ್ ಕದ್ರಿ ಬೊಕರ್ನ ಟೀಮು ಮಾತೇರ್ಲ ಮ್ಯೂಸಿಕ್ ಎಡ್ಡೆ ಆತಂಡು ಬೊಕ್ಕ ಯಾನ ಸಿನಿಮಾ ಉಡ್ಲಿ ಅಂಜದೆ ಯಾನ ಸಿನಿಮಾನ ಪುಗಾರುಜಿ ದಯಮಂತು ನಿಕುಲ್ ತೂದು ಪುಗಾರೋಡು ಒಂಜಿ ಹೊಸ ಟೀಮ್ ಹೆಂಗೆ ಸಪೋರ್ಟ್ ಮಲ್ಪೋಡು ಮಾತೇರ್ಲ ಎಡ್ಡೆ ಮಲ್ತೇರು ಈರ್ನ ಸಿನಿಮಾದ ಆಡಿಯನ್ಸ್ ರೆಸ್ಪಾನ್ಸ್ ಉತ್ತರಿಗೆ ಎಂಚಾಡಿ ಸೂಪರ್ ರೆಡ್ಡೆ ತೆಲ್ತುಂದಿರು ರೆಡ್ಡೆ ಎಂಜಾಯ್ ಮಲ್ತೊಂದಿರು ಅಂಜಾದ ಎಂಗ್ಲೆಲ್ಲ ಖುಷಿ ಆಗ್ಬಿಟ್ಟು ಎಂಗ್ಲ ಸಿನಿಮಾ ಒಂಜಿ ಮಾತೇರ್ಲ ಎಂಜಾಯ್ ಮಲ್ಕೋರತ್ತ ಥ್ಯಾಂಕ್ ಯು ಮಾತೇರ್ಲ ತುಲೆ ಕ್ರಿಕೆಟ್ ವಾ ಜನಕ್ಕಳು ಪುಗರ್ನಿ ಅದು ರೂಪೇಶ್ ಇರುತ್ತೆ ಒಂಜಿ ಡೈರೆಕ್ಟ್ ಪಂಡ ಒಂಜಿ ಮೂವಿದ ಒಂಜಿ ಸಕ್ಸಸ್ ಪನ್ನಗ ಇತ್ತದ ರೀಸೆಂಟ್ ಟೈಮ್ ಒಂಜಿ ವಾರದ ಗಳಿಕೆ ಏತಾಣನ್ ತೂಪ ಇತ್ತೆ ಪ್ರೊಡ್ಯೂಸರ್ ಬಂಗ ಬಲ್ತದ ಕಾಸ್ ಪಾಡ್ದಿಪ್ಪ ಸಿನಿಮಾಗ ಅವಲ ತುಳು ಇಂಡಸ್ಟ್ರಿ ಎಲ್ಲೇ ಇಂಡಸ್ಟ್ರಿ ತೂವಡಪ್ಪನು ಪ್ರೊಡ್ಯೂಸರ್ ನಂಜಿ ಬಂಗಾನು ಎಸ್ ಈ ಸಿನಿಮಾಡು ಇರಗಿತ್ತೆ ಪ್ರೊಡ್ಯೂಸರ್ ಪಾಡ್ನ ಕಾಸ್ ಬತ್ತನ
ಯಾನೆನ್ನದಿತ್ತು ಎಂಚಾಲ ಮಂತದ ಪ್ರೊಡ್ಯೂಸರ್ ನಿಂತ ಬಾಂಬ್ ಹಿಡ್ದು ಅಂತ ಅಳ್ತದಂತ ಮುಳ್ದು ಸೇಫ್ ಮಾಡ್ಕೊಡು ಒಂಜಿ ಮಸ್ತ್ ದಿನ ಬಲ್ತದೆ ಆಂಡ ಜನಕ್ಕೂ ಏತ ಆಶೀರ್ವಾದ ಮಂದಿರ ಬಂಡ ಸುರುತವಾರನೇ ಪ್ರೊಡ್ಯೂಸರ್ ನಕಲ್ ಸೇಫ್ ಆಗ್ತಾರೆ ಸುರುತವಾರನೇ ಸೇಫ್ ಆಗ್ತಾರೆ ಓಕೆ ಅಂಚನ ಒಂಜಿ ತುಳು ಇಂಡಸ್ಟ್ರಿ ನನಂಜಿ ಧೈರ್ಯ ಬತ್ತ ಖಂಡಿತ ಎಸ್ ನೆಕ್ಸ್ಟ್ ಮೂವಿ ಮಲ್ಪೆರ್ಲ ಎಸ್ ಎಂಕ್ಲು ಪಂಡ ಈತಕ್ಕೆ ಅತ್ತು ನನಾತ್ ಕಲೆಕ್ಷನ್ ಅವಡು ನಾನೊಂಜಿ ನಿಕುಲು ಸಿನಿಮಾ ದೆಪ್ಪರ ಒಂಜಿ ಸ್ಫೂರ್ತಿ ಅವಡು ನನ್ನ ಸಿನಿಮಾ ಬರೋಡತ್ತೆ ಜನಕ್ಲೆಗ್ಲ ಎಂಟರ್ಟೈನ್ಮೆಂಟ್ ಅವಡು ಎಸ್ ಕಾಲರ್ ರೆಡಿ ರೆಡಿ ಇಲ್ಲರ್ಗೆ ಹಲೋ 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 ಮೇಡಮ್ ನಮಸ್ತೆ ನಮಸ್ತೆ ಮೇಡಮ್ ಗಿರ್ಗಿಟ್ ಸಿನಿಮಾ ಬಂದು ಬೋಲೂರು ಓಕೆ ಗಿರ್ಗಿಟ್ ಸಿನಿಮಾ ತುಯ್ಯಾರಾ ಗಿರ್ಗಿಟ್ ಸಿನಿಮಾ ತೂಯೆ ಅಂಚನೆ ಗಿರ್ಗಿಟ್ ಟೀಮ್ ಪೂರರಿಗೆ ಕಂಗ್ರಾಚುಲೇಷನ್ ಪನ್ನೋಡಂದಿಲ್ಲ ಥ್ಯಾಂಕ್ ಯು ಮೇಡಮ್ ದಾದಾ ಸಿನಿಮಾ ಸಿನಿಮಾದ ಸ್ಟೋರಿಲೇ ಇಟ್ಟಿಟ್ಟಂಡ್ ಮ್ಯೂಸಿಕ್ ಮಸ್ತ್ ಖುಷಿ ಆಯ್ತು ನಿಂಕ್ ಬೊಕ್ಕ ಸ್ಕ್ರೀನ್ ಪ್ಲೇ ಬೊಕ್ಕ ರೂಪೇಶ್ ನ ಡೈರೆಕ್ಷನ್ ಲ ಮಸ್ತ್ ಖುಷಿ ಆಯ್ತು ಒಂಜಿ ಲೈಟ್ ಅದು ಕನ್ನಡ ಪಂಪೆರತ್ತೆ ನವಿರಾದ ಅದು ಅಂಚಿನ ಒಂಜಿ ಲವ್ ಸ್ಟೋರಿ ಓವರ್ ಆಕ್ಟಿಂಗ್ ಒಳ್ಳೆ ಐತಿಜಿ ಹೊಡಿತೀನಿ ಅವಲಿ ಅಂಚನೆ ಅರವಿಂದ್ ಬೋಲಾರ್ನ ಬಾರಿ ಎಡ್ಡೆಡಿ ಯೂಸ್ ಮಂದೆ ರೂಪೇಶ್ ಮಸ್ತ್ ಖುಷಿ ಆಯ್ತು ಕಂಗ್ರಾಚುಲೇಷನ್ ಪಂಡ ಒಂದು ಫೋನ್ ಬಂದೆ ಏತ್ ಸತಿ ತುಯ್ಯಾರ ಸಿನಿಮಾ ಯಾನು ಒಂಜೇ ಸರಿ ರೂಪೇಶ್ ಎಂಗ್ಲಿ ಬೋರ್ಡ್ ನಾನೇ ఆయన సక్సెస్ అవడంతో బాగా ఆశ ఇస్తాడు ಒಂದು ಎಡ್ಡೆ ಅಂಡತೆ ಫಿಲ್ಮ್ ಅಂತ ಫೋನ್ ಬಂತು ಏರ್ ಪಾತ್ರ ಬಂದಿದೆ ಯಾನ್ ವಿಜಯ್ ಅಬೋಳರು ವಿಜಯ ಎನ್ನ ಆಂಟಿ ಆಕ್ಚುಲಿ ವಾಯ್ಸ್ ಒಳ ಕೇಳಲೆ ಕಾವಂದು ಥ್ಯಾಂಕ್ ಯು ಆಂಟಿ ಥ್ಯಾಂಕ್ ಯು ಸೋ ಮಚ್ ಇರೇ ಖುಷಿ ಆಡದು ಈ ರೇಪಲ್ಲ ಸಿನಿಮಾವನ್ನ ಬಂದಿರ್ತಾರೆ ಅಂಜ ಎಡ್ಡ ಮಾಡ್ಬೋದು ಅಂಜ ಮಾಡ್ಬೋದು ಇಂಜ ಮಾಡ್ಬೋದು ಥ್ಯಾಂಕ್ ಯು ಆಂಟಿ ಥ್ಯಾಂಕ್ ಯು ಸೋ ಮಚ್ ಒಂದು ಪೂರ ಪಿಕ್ಚರ್ ಫ್ಲಾಪ್ ಆನಾಗ ಬಾರಿ ಬೇಜಾರ ಅಂತ ನಿತ ಖುಷಿ ಆಡದೆ ಮಸ್ತ್ ಖುಷಿ ಮೇಡಮ್ ನಲ್ಲ ಸಪೋರ್ಟ್ ಮಾಡ್ಪ್ಲಾರೆ ಗೆಡೆಡೆ ಸಿನಿಮಾ ಬರಡ್ ನಮ್ಮ ಇಂಡಸ್ಟ್ರಿಗೆ ಅವೇ ಅನ್ನಂದು ಎಂಕಲ್ ಮಂತಂದು ಎನ್ನ ಫ್ಯಾಮಿಲಿ ಅಟ್ಲೇ ಮಲ್ಲ ಸಪೋರ್ಟ್ ಅಂತ ಬರಲಿ ಓಕೆ ಮ್ಯಾಮ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಅಂಚನೆ ಈ ಸಿನಿಮಾದ ಪ್ಲಸ್ ಪಾಯಿಂಟ್ ಪಂಡ ಕಾಮಿಡಿ ಐಟ್ಲ ಇರೋಂಜಿ ಮಹಿಷಿ ವೇಷ ಪಾಡ್ತಾರತ ಸಾವಂಜಿ ಕ್ಯಾರೆಕ್ಟರ್ ಬಗ್ಗೆ ದಾದ ಪನ್ಪರು ಒಂಥರ ಮಸ್ತ್ ಖುಷಿ ಆವಂತೋಡು ನನಗೆ ಆ ಕ್ಯಾರೆಕ್ಟರ್ ಒಂಥರ ಹೊಸ ನಮ್ಮನೆದ ವೇಷ ದಿಕ್ಕದು ನಿಂಗ್ಲಿಗೆ ಅವಜಿ ಚೇಸಿಂಗ್ ಸೀನ್ ಐಟ್ ಒಂಜಿ ವೇಷ ಪಾಡ್ದು ಒಂಜಿ ಕಲವನ್ನು ಬೇರೆ ಬರ್ತನ ಸೀನ್ ಮತ್ತೊಂಥರ ಫನ್ನಿ ಆತನು ದೇವನ್ನಾಗ ಸೀನ್ಲ ಅಂಚನೆ ಆಯ್ತಾ ಕ್ರಿಯೇಟಿವ್ಲ ಅಂಚನೆ ಇರ್ತದೆ ಅವು ರನ್ನಿಂಗ್ ಬಲಿಪುನಾಗ ಇಡೀ ಎಂಕುಲು ಕೆಮರಾಮ್ಯಾನ್ ನಕುಲು ಎಂಕುಲು ಪೂರ ಎಂಜಾಯ್ ಮಾಡ್ತಂತ ಆ ಸೀನ್ ಎಂಕುಲೆ ಮಸ್ತ್ ಮಸ್ತ್ ಖುಷಿ ಆತನ ಎಂಕ್ಲಿ ಆ ಸೀನ್ ಬಯ್ಯ ಮುಟ್ಟ ಆತನು ಮಸ್ತ್ ಟಯರ್ಡ್ ಆತನು ಆಡಲ್ಲ ಟಯರ್ಡ್ ಗೊತ್ತಾತಜಿ ಮತ್ತಾಗ ಆತ ಎಂಜಾಯ್ ಮಲ್ದ ರೆಡ್ ಬ್ಯಾಚ್ ಇಲ್ಲ ರೆಡ್ ಕ್ಯಾಮರಾ ಆಮೇಲೆ ಒಂಜಿ ರಾವಣನ ಬೇರೆ ಏನು ಈ ಮೇಟೊಂಜಿ ಮೈಸೂರು ಬೇರೆ ಲಾಸ್ಟ್ ಓಣಿ ಬಲಿಪುನಾಗ ನಾಯಿ ಬೇರೆ ಹೊತ್ತೊಂದು ಮೈಸೂರು ನಾಯಿ ಬೇರೆ ಬರ್ತದೆ ಆಡಲ್ಲ ಗುರ್ತಜ ಒಳ್ಳೆ ಊಟ ಮಾಡಿದ್ದು ಥಿಯೇಟರ್ ವಿಸಿಟ್ ಹೋದಾಗ ಭೋಜನ ಕೇಳೋ ಹಿಡ್ದಿಲ್ಲ ಅಮ್ರಳ್ಳಿ ಕಲ್ಪನೆ ಅದನ್ನ ಮೈಸೂರು ಭೋಜನ ಪುದರ್ ಚೇಂಜ್ ನಡಿಗೆ ಅವತ್ತಲ್ಲಿ ಜೀಬ್ರೋ ಅವಳ ಭೋಜರಾಜ ಸರ್ ಬೊಕ್ಕ ಅರವಿಂದ್ ಬೋಳರ್ ಸರ್ ಅವಳು ಒಟ್ಟಿಗೆ ಆಪನ ಸೀನಡ್ ಥಿಯೇಟರ್ ಎಂಗ್ಲು ತುಪ್ಪನು ವಾ ವಿಜಿಲ್ ದಯಪಂಡ 10 ಜನಕ್ಕಲು ನಿಕ್ಲೇಡ್ ಎಕ್ಸ್ಪೆಕ್ಟ್ ಮಲ್ಪೇರು ಒಟ್ಟಿಗೆ ನಿಕ್ಲಿ ಅಂತ ತುಯ್ಯಾರ ಸ್ಕ್ರೀನ್ ತುಯ್ಯಾರ ಇಷ್ಟ ಮಲ್ಪೇರು ಸರ್ ಆ ಒಂಜಿ ಸಿನಿಮಾ ಆಯಕ್ಕ ಜನಕ್ಕಲ ರೆಸ್ಪಾನ್ಸ್ ಎಂಚಿತ್ತು ಜನಕ್ಕಲು ಮಸ್ತ್ ಖುಷಿ ಪಡೆ ಒಂದಿಲ್ಲ ದಯಪನ ಕಲಾವಿದಾಗಿ ಪ್ರತಿ ಪಿಕ್ಚರ್ಲ ಸಕ್ಸಸ್ ಅವಾರ್ಡ್ ಉಪ್ಪುಡು ಆಯ್ತಾ ಪಿರವುಡು ಡೈರೆಕ್ಟರ್ನ ಅವಾರ್ಡು ರೈಟರ್ನ ಅವಾರ್ಡು ಕೆಮರಾಮ್ಯಾನ್ ಅವಾರ್ಡು ಅತನ ಮ್ಯೂಸಿಷಿಯನ್ ಅವಾರ್ಡು ಮಹತ್ತರ ಪ್ರಯತ್ನ ಉಪ್ಪುಡು ಎಂಕಲ್ನ ಪಿರವುಡು ಅಕ್ಕಲ ಮಸ್ತ್ ಪ್ರಯತ್ನ ಉಂಡು ಅಕ್ಕಲ್ನ ಪೂರ ಪ್ರಯತ್ನ ಉಡ್ಲ ಎಂಕಲ್ನ ಒಂದು ಪ್ರಯತ್ನ ಉಡ್ಲ ಡೈರೆಕ್ಟರ್ನ ಒಂಜಿ ಸಾಧನೆ ಇಡ್ಲ ಆ ಪಾತ್ರ ಎಡ್ಡೆ ಬರ್ಪುಣು ಬರೆಯರ ಅವಕಾಶ ಉಪ್ಪುಣು ಬೊಕ್ಕೊಂಜಿ ದಾದ ಬಂದಾಗ ಕಲಾವಿದಗೆ ಫಲ ಒಂಜಿ ಎಡ್ಡೆ ಪಾತ್ರ ತಿಕ್ಕೋಡು ಒಂಜಿ ಎಡ್ಡೆ ಕಲಾವಿದಗೆ ಒಂಜಿ ಎಡ್ಡೆ ಪಾತ್ರ ತಿಕ್ಕೋಡು ಒಂಜಿ ಪಾತ್ರಗೂ ಎಡ್ಡೆ ಕಲಾವಿದ ತಿಕ್ಕೋಡು ಆಯ್ತಾ ಕಾಂಬಿನೇಷನ್ ಕ್ಯಾಲ್ಕುಲೇಷನ್ ಮಲ್ಪುನಾರು ರೈಟರ್ ಇವನ್ ಐತೆ ನೆತ್ತಾಗ ಡೈರೆಕ್ಟರ್ ರೂಪೇಶ್ ಶೆಟ್ರು ಅದನ್ನ ಚಿಂತನೆ ಇಡಬೇಕಿನ ಕೆಲವು ಪಾತ್ರಗಳು ಅವು ಸಕ್ಸಸ್ ಆತನು ದಯಪನ್ನ ಜನಗಳಿಗೆ ರೀಚ್ ಆತನು ನನಗ ಅವು ಸಕ್ಸಸ್ಸೇ ಪ್ರತಿ ಪಾತ್ರವನ್ನ ಸೃಷ್ಟಿ ಮಾಡ್ಕೊನಾಗ ಇಂಚಿಂಚಿನ ಪಾತ್ರ ಇಂಚಿಂಚಿನಾಗ್ಲಿ ಬಂದು ಉಪ್ಪುಂಡು ಕೆಲವು ಸರಿ ಕೆಲವು ಫಿಲ್ಮ್ ಉಂಟಾನೆ ಬಂದಾಗ ಅವು ಅಂಚಿಂಚಾಣ ಮಿಸ್ಟೇಕ್ ಅವನು ಕೆಲವು ಸಂದರ್ಭ ಇಂಗ್ಲಿದಾನೆ ಬಂದ ಕೆಲವು ಫಿಲ್ಮುಡು ಪಾತ್ರ ಕೊರ್ಪೇರು ಅವು ಇಂಗ್ಲಿಗ್ಲ ಒರ್ಗುಜಿ ಮಲ್ಪರ ಆಪುಜಿ ಜನಗ್ಲೆಲ್ಲ ಇಷ್ಟ ಆಪುಜಿ ಕೆಲವು ಒತ್ತಾಯ ಮಿತ್ತು ಆ ಪಾತ್ರ ಮಲ್ಕೊಡು ಅವನು ಕೆಲ ಸರಿ ಅಂಚಾಯನ ಬಲ್ಲಿ ಒಂಜಿ ಕಲಾವಿದಾಗಿ ಎಡ್ಡೆ ಪಾತ್ರ ತಿಕ್ಕೋಡು
ಯಾನು ಫಸ್ಟ್ ಪ್ರತಿ ಒಂದು ಫಿಲ್ಮುಗಳ ಪೇಮೆಂಟ್ ಏನು ಆ್ಯಕ್ಚುಲಿ ಎಂಗ್ಲಿ ಬೆಂತಿನಕ್ಕೆ ಪೇಮೆಂಟ್ ಉಪ್ಪುಣೆ ಮಾತುಕೊಂಡಿಲ್ಲ ನಮ್ಮ ಪಡಿಯವು ನಾನು ಪೇಮೆಂಟ್ ಪಾತ್ರ ದುಂಬು ಎನ್ನ ಪಾತ್ರ ಇಂಜಿ ನನಗೆ ಏನು ಎನ್ನ ರಿಪ್ರೆಷನ್ ಪಾತ್ರ ಎನ್ನ ಪಾತ್ರ ಆ ಪಾತ್ರ ಇಂಚಂಡು ಪಲ್ಲೆ ಜನಕಲಿಗೆ ಇಷ್ಟ ಅವಡು ಆ ಕ್ಯಾರೆಕ್ಟರ್ ಯಾಕಂದಾಗ ನಮ್ಮ ಜನಕಲಿಗೆ ಓಡೋದು ಮಲ್ಪನು ನಮ್ಮ ನಂಗೋಸ್ಕರ ಜನಕ್ಕೂ ನಮ್ಮನ್ನು ಪ್ರೀತಿ ಬರ್ತಿರ್ತೀಯಾರೆ ಆ ತೂರ್ದು ನಮ್ಮ ಜನಕಲಿ ಇದಾದ ಕೊರ್ಪ ಒಂದಿನ ಚಿಂತನೆ ಪುಣ್ಣಂಗೆ ಅಂಚ ಕೆಲವು ಸಕ್ದಾರ ಬಂದಾಗ ಆ ಪಾತ್ರ ಎಡ್ಡೆ ತಿಕ್ಕನಾಗ ಸಕ್ಸಸ್ ಬಂದಾಗ ಹೈಟು ಪುನೊಂಜಿ ಆ ಖುಷಿ ಒಂದು ಎನರ್ಜಿ ನೆಕ್ಸ್ಟ್ ಫಿಲ್ಮ್ದ ಎಂಗ್ಲಿಗೆ ಅಭಿಮಾನಿ ದೇವರನ್ನ ಪ್ರೀತಿ ಒಂದು ಆತು ತಿಕ್ಕನಾಗ ಆಯ್ತ ಎದುರು ಊಲಜ್ಜಿಯಿಂದ ಹಾಪುನು ಮಸ್ತ್ ಸಂತೋಷ ಹಾಪುನು ಐಕೆ ಬಂದೇನು ಎಂಗ್ಲಿ ತಿಕ್ಕುನ ಪೇಮೆಂಟ್ ಟಡ್ ಮುಖ ಕಮ್ಮಿ ಅಲ್ಲ ಬೇಜಾರು ತಿಕ್ಕುನ ಪಾತ್ರೋಡು ಎಡ್ಡೆ ಪಾತ್ರ ತಿಕ್ಕಣದಂಡ ಆಯ್ತು ಒಟ್ಟಿಗೆ ಜನಕ್ಕೂ ಹಿಂಗೆ ತೂದು ತೆಲ್ತದು ಖುಷಿ ಪಡೆದು ಎಂಗ್ಲಿ ಮಲ್ಪನ ಬ್ಲೆಸ್ಸಿಂಗ್ ತುನಾಗ ಒಂದು ಆತು ಮಲ್ಲ ಒಂದು ಸಂಪತ್ತು ತಿಕ್ಕಲೆಕ್ಕ ಹಾಪುನು ಎಂಗ್ಲಿ ಅವೇ ಸಂತೋಷ ಅಭಿಮಾನಕ್ಲೆ ದೇವರಿಂದ ಮಲ್ಲಕ್ಲ ಬಂದಿರ ಅಂಚನೆ ನಿಕ್ಲೆಗ್ಲ ಎತ್ತು ಕಾಲ ಪೊಂಡಲ್ಲ ಸರ್ ಪನ್ಪುನ ತುಳುನಾಡ ಈ ಒಂಜಿ ತೆಲುಕಿದ ಬೊಳ್ಳಿನಕ್ಲೆಗೆ ಏಪಲ ಜನಕಲ ಅಭಿಮಾನ ಕಮ್ಮಿ ಆವಂತ ಬಟ್ ಆತ ಮೋಕೆ ಅಲ್ಪಿರಿ ಜನಕಲ ನಿಕ್ಲೆ ದಾದ ಬಂದಾಗಮ್ಮ ಈ ನಮ್ಮ ತುಳು ಭಾಷೆನು ಮಾತಾ ಧರ್ಮದಕ್ಕಲ್ಲ ಮೋಕೆ ಮಲ್ಪೇರು ಮಾತಾ ಧರ್ಮದಕ್ಕಲ್ಲ ಮೋಕೆ ಮಲ್ಪೇರು ಹಿಂದೂ ಆವಡು ಮುಸ್ಲಿಮ್ಸ್ ಆವಡು ಕ್ರಿಶ್ಚಿಯನ್ ಆವಡು ಮಾತಾ ಧರ್ಮದಕ್ಕಲ್ಲ ನಮ್ಮ ಈ ತುಳು ಭಾಷೆನು ತುಳು ಚಿತ್ರವನ್ನು ತುಳು ನಾಟಕ ಆವಡು ತುಳು ಸಿನಿಮಾ ಬತ್ತಂದ ಮಸ್ತ್ ಜನಕಲು ಬತ್ತು ತೂಪೇರು ಅವನು ಇಂಕ್ಲ ಯೋಗ ಹಿಂಗ ತುಳು ನಾಡದ ಅವಜಿ ಧರ್ಮ ಇಜ್ಜಂದ ಮೋಕೆದ ಭಾಷೆ ನಮ್ಮ ಅಪ್ಪೆ ಭಾಷೆ ತುಳು ಭಾಷೆ ಇಂತು ಪೇರು ಮಾತಾಡಲು ಖುಷಿ ಆಪುಂಡು ಎಸ್ ಸರ್ ಕಾಲರ್ ರೆಡಿಲರ್ಗೆ ಹಲೋ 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 ಮೇಡಮ್ ನಮಸ್ತೆ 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 ಗಿರ್ಗೇಟ್ ಸಿನಿಮಾ ತುಯ್ಯಾರಾ ಪ್ರಿಯ ಬಾರಿ ಸೋಕಾತ್ರದ ಚಿತ್ರತಂಡ ನಮ್ಮೊಟ್ಟಿಗುಲ್ಲರು ಪಾತಿರ್ಲೆ ಸಿನಿಮಾ ಇಷ್ಟ ಹಲೋ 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 ನಮಸ್ತೆ ಅಮ್ಮ ನಮಸ್ತೆ ಎಂಜಾಣ್ ಸಿನಿಮಾ ಹೇಬೋದು ಯಾರು ಸಿನಿಮಾ ಅಂದ್ ಎಂಜಾಣ್ ಇದೆ ಎಂಜಾಣ್ ಬಾರಿ ರಟ್ಟರ ಗಂಟೆ ಎಂಚ ಟೈಮ್ ಕೊಡು ಅದೇ ಕೂಡ ಹೇಬೋ ಬರೀರಿ ಇದು ಒಂದೇ ಸಲ ತೂರಂಡೆ ಕುಡರ ತೂಡು ಓಕೆ ಓಕೆ ಖುಷಿ ಆಣಿದೆ ಒಂದು ಎಡ್ಡಾತನ ಪದಂದಿಲ್ಲ ಥ್ಯಾಂಕ್ ಅಮ್ಮ ಇರೇ ಖುಷಿ ಆಣ ಇಂಗ್ಲಿಗೆ ಐದು ಮಲ್ಲ ಖುಷಿ ಬೇಯ್ತದಲ್ಲ ಇಜ್ಜಿ ಗಂಜಿ ಮಟ್ಟೋಡು ಪಾತೇರಿ ಅಂದೆ ಥ್ಯಾಂಕ್ ಯು ಭೋಜನ ಮೈಸಿ ಎಂಚಾಂಡ್ ಬಾರಿ ಅಂದೊಂದು ಒಂಜಿಮೇಡ್ ರಾವಣೆ ಒಂಜಿಮೇಡ್ ಮೈಸಿ ಅದು ಉಲ್ಲೇರು ಉಲ್ಲೇರು ಮೂಲೆಲ್ಲೇರು ಪಾತರ್ಲೆ ನಮಸ್ತೆ ಎಂಚಾಂಡ್ ಫಿಲ್ಮ್ ಪಿಕ್ಚರ್ ಎಂಚಾಂಡೆ ಮಸ್ತ್ ಥ್ಯಾಂಕ್ ಯು ಅಮ್ಮ ಮಸ್ತ್ ಫ್ಯಾಮಿಲಿ ಕೊಡೋರ ಪೋಲೆ ತೂಲೆ ಫಿಲ್ಮು ಅಂಜನೆ ಹೀರೋಯಿನ್ ಹೀರೋಯಿನ್ ಅಲ್ಲರು ನಮ್ಮೊಟ್ಟಿಗೂ ಥ್ಯಾಂಕ್ ಯು ಅಮ್ಮ ಥ್ಯಾಂಕ್ ಯು ಕಾಲ್ ಮಾಡ್ತೀನಿ ಅಂಚನೆ ನಾನೊಂಜಿ ರೆಕಾರ್ಡ್ ಪಂಡ ಮಣಿಪಾಲಡು ಕೇವಲ ರಡ್ ಶೋ ಮಾತ್ರ ತುಳು ಸಿನಿಮಾ ಕೊರಂತರಿಗೆ ಆಂಡ ಗಿರ್ಗೇಡ್ ಸಿನಿಮಾಗ 10 ಶೋ ತಿಕ್ಕೊಂದು ಪದ್ರಾಡ್ ಶೋ ತಿಕ್ಕೊಂದುಗೆ ಸದ್ಯ ಅಂಚಿನ ಒಂಜಿ ದಾಖಲೆ ಸೃಷ್ಟಿ ಮಲ್ದನತ್ತ ನೆತ್ತ ಬಗ್ಗೆ ದಾದ ಪನ್ಪರು ಅದು ಎಂಕ್ಲ ಓಲ ಎಂಕ್ಲ ಎಂಜನ್ ತಗೊಂಡು ಎಂಕ್ಲ ಕುಂಜಿ ಎಡ್ಡೆ 4 ಶೋ ತಿಕ್ಕಣೆ ಒಂದು ಎಂಕ್ಲೆಗೆ ಆತಿತ್ತೀನಿ ಆ ಎಡ್ಡೆ 4 ಶೋಗು ಎಡ್ಡೆರಡು ಜನ ಬರ್ತೀನಿ ಆ ಒಂದು ಎಂಕ್ಲ ಮಲ್ದ್ರೆ ಸಿನಿಮಾ ಮಾತ್ರ ಎಂಕ್ಲ ಎಡ್ಡೆ ಸಿನಿಮಾ ಮಲ್ದ ಬಂದ್ರೆ ಒಂದು ಕಾನ್ಫಿಡೆನ್ಸ್ ಇದ್ದೀನಿ ಅಣ್ಣ ಇನ್ನು ಈ ರೇಂಜ್ ಕೊನೆಯುಂಡು ಜನಕ್ಕೂ ಯಾಕಂದ್ರೆ ಎಂಕ್ಲ ಯಾನು ಒಂಜಿ 2 ದಿನ ಮರಲೇನೆ ಆದಿತ್ತು ಆ ಕಾಲ್ ಅಲ್ತ್ರದ್ದು ಕಾಲ್ ಹೌಸ್ಫುಲ್ ಮುಂತ್ರದ್ದು ಕಾಲ್ ಹೌಸ್ಫುಲ್ ಅಮರಶೀರ್ದ ಹೌಸ್ಫುಲ್ ಬೊಕ್ಕ ಸಡನ್ ಒಂಜಿ ನ್ಯೂಸ್ ಬರ್ತನೆ ಅಲ್ಪ 16 ಶೋ ಮಲ್ತಿರ್ಗೆ ನಮ್ಮ ಮೂಲ ಭಾರತ್ ಸಿನಿಮಾಸ್ ಮಣಿಪಾಲ್ ಅವ್ರು 2-3 ಶೋನೇ ಬಂಗಾಳ ಕೊರ್ಪುಂಡು ತುಳುಕು ಸೊ ಒಂದು ಮಾತ್ರ ನಮ್ಮ ದಾಲ ಪ್ಲಾನ್ ಮಲ್ಪರ ಸಾಧ್ಯ ಇಜ್ಜಿ ಇಂತ ಅರ್ಥದಾದ ಉಂಡ ಒಂಜಿ ಒವೇ ಟೈಮ್ ಆದುಪ್ಪು ಎಂಚಿನ ಬಿಸಿಲ್ ಆದುಪ್ಪು ತುಳುವೇರು ಎಡ್ಡ ಒಂಜಿ ಸಿನಿಮಾ ಕೊರ್ನ ತುಳುವೇರು ಏಪಲ ಕೈ ಬಿಡುಪುಜೇರು ಪನ್ಪುನಕ್ಕೆ ಒಂದು ಉದಾಹರಣೆ ಅಂತಿಂತು ಎಡ್ಡೆ ಸಿನಿಮಾ ಕೊರಿಯರ್ ಅಂಚಾದ ಜನಕ್ಕಲು ಕೈ ಪತ್ತಿಯರು ಅಂಚನೆ ಶಿಲ್ಪ ಫಸ್ಟ್ ಸಿನಿಮಾ ತುಳು ಇಂಡಸ್ಟ್ರಿಡ್ ಈತ ಸಕ್ಸಸ್ ತಿಕ್ಕಂಡು ಜನಕ್ಕಲ ರೆಸ್ಪಾನ್ಸ್ ಎಂಚುಂಡು ಇರೆಗ್ ಬತ್ತು ದಾತ ಪಂಡೇರು ಖಂಡಿತವಾದ ಇನ್ನ ಫಸ್ಟ್ ಮೂವಿಡೆ ಇಂಕ್ ಮಸ್ತ್ ಖುಷಿ ಉಂಡು ಇಂದಾಯಪಂಡ ಇನ್ನ ಅಪ್ಪೆ ಭಾಷೆ ಇಡೆ ಇನ್ನ ಯಾನ ಮಲ್ಲ ಸ್ಕ್ರೀನ್ ಯಾನಿ ಆಲ್ರೆಡಿ ಸ್ಮಾಲ್ ಸ್ಕ್ರೀನ್ ಆಕ್ಟ್ ಮಲ್ದೆ ಅನ್ನನೆ ತೂ ಒಂದೇ ಜನಕ್ಕಲ್ಲ ಇಷ್ಟೆಲ್ಲ ಆತೇನು ಜನಕ್ಕೆ ಬಟ್ ಬಿಗ್ ಸ್ಕ್ರೀನ್ಗೆ ಬಂದಾಗ ಅವೆನ್ನ ಲ್ಯಾಂಗ್ವೇಜ್ ದ ಮೂವಿಯೇ ಫಸ್ಟ್ ಮತ್ತೆ ಇಂಕ್ ಮಸ್ತ್ ಖುಷಿ ಪ್ಲಸ್ ಮಸ್ತ್ ರೆಸ್ಪಾನ್ಸ್ ಎಡ್ಡೆ ಬರೋದುಂಡು ಈವನ್ ಕುಡ್ಲದಕ್ಲ ತಂದೆ ಬ್ಯಾಂಗ್ಳೂರ್ದಕ್ಲ ಕಾತಂದಿಲ್ಲ ಏಪ ರಿಲೀಸ್ ಮಲ್ಪರು ಬ್ಯಾಂಗ್ಳೂರ್ದು ಕನ್ನಡ ಇಂಡಸ್ಟ್ರಿದಕ್ಲ ನಮ್ಮ ತುಳು ಭಾಷೆದ ಬಗ್ಗೆ ಪಾತೆರ್ನ ಒಂಜಿ ದಿನ ಬತ್ತಿನ ಪಂಡ ಐದು ಮಲ್ಲ ಖುಷಿ ನಮಕ್ ಅಂಚನೆ ಸಿನಿಮಾ ತಂಡದ ಬಿತ್ತು ಒಂಜಿ ಕಂಪ್ಲೇಂಟ್ ಉಂಡು ಇಡೀ ಸಿನಿಮಾಡು ಕೇವಲ ಎಂಕುಲ್ ತೂವರ ತಿಕ್ಕುಲು 5 ಜನ ಮಾತ್ರ ಮಹಿಳಾ ಮಣಿಲು ಬಂಡದು
ಅಂದ್ರೆ ಅಂದ್ ಮಾತ ಕೊಡ್ಲಿಲ್ಲ ನಿಕ್ಲು ಮೀಸಲಾತಿ ಕೊರ್ಪರು ಈಕ್ವಾಲಿಟಿ ಬಂದ್ಪರು ಪುರುಷ ಮಗ ಮಹಿಳೆ ಪಣ್ಣದ ಅಲ್ಲ ಈ ಸಿನಿಮಾ ಮಾತ್ರ ಕೇವಲ 5 ಜನ ಮಾತ್ರ ಪಣ್ಣು ಅವ್ ಮಾತ್ರ ಹೆಂಗ್ ಈ ಪಣ್ಣು ಮಗನೇ ಗೊತ್ತಾಗ ಯಾನಿತ್ತು ನಾವೋಡ ನಿಜ ಫೈನಲ್ ಜಾಸ್ತಿ ಹೆಂಗ್ ಗೊತ್ತು ಜೀತಿ ಈ ಕ್ಯಾಲ್ಕುಲೇಷನ್ ಪಂಡಿ ಬಗ್ಗೆ ಲೆಕ್ಕ ಬಟ್ ಲೈಟ್ ಸ್ಕ್ರೀನ್ ಪ್ಲೇ ಆತನಾಡ ನಮ್ಮ ಸ್ಕ್ರಿಪ್ಟೆಡ್ ದಾರ ಅಗತ್ಯ ಇತ್ತು ನಾವು ಆ ವಿಷಯ ಅದು ಪತ್ನಾಡ ಇತ್ತು ಏರ್ಲ ಅದು ಎನ್ನ ಒಂದು ಹೀರೋ ಅದಲ್ಲ ಏನ್ ಬೊಡ್ಚಂದ್ರ ಎಲ್ಲ ಅರ್ಬಿಸಿ ಎನ್ನ ಸ್ಪೇಸ್ ಏತುಂಡು ಆತ ಮಾತ್ರ ಸೊ ಅಂಚಾದ ಸ್ಕ್ರಿಪ್ಟ್ ಆತ ಅಗತ್ಯತೆ ಇತ್ತು ಮೋಸ್ಟ್ ಅಂಚಾದು ಈ ಪಂಡಿ ಬಗ್ಗೆ ಏನ್ ಕೂಡ ಚೆಕ್ ಮಾಡ್ಬಿಡ ಓಕೆ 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 ಬೊಕ ಚೆಕ್ ಮಾಡ್ಪುಲೆ ಗೊತ್ತಾಪ್ನು ಇರಕ್ಲ ಯಾನ್ ಪನ್ನೆ ಸರಿ ಅಂದ ಯಾನಂಜಿ ಕ್ಯಾಲ್ಕುಲೇಷನ್ ಮಲ್ಲ ಲೆಕ್ಕಡ 5 ಜನ ಮಾತ್ರ ಇರ್ತೀರ ತಿಕ್ಕಿ ಬಟ್ ಆ 5 ಜನಕ್ಕಲ ಒಂಜಿ ರೆಕಗ್ನೈಸ್ ಮಲ್ಪುನ ಎಡ್ಡೆ ಕ್ಯಾರೆಕ್ಟರ್ ಕೊಡ್ತ ಏರ್ಲ ಅದು ಒಂಜಿ ಬ್ಲಡ್ ಕೊರ್ರೆ ಬರ್ಪುನ ಹರೀಶ್ ಅಣ್ಣ ನಮ್ಮ ಆರು ಬತ್ತದ ಪೋನಾಗಲ್ಲ ಆರು ಉಪ್ಪು ಒಂಜಿ ಜಸ್ಟ್ ಒಂಜಿ 2 ನಿಮಿಷದ ಸೀನ್ ಐನ್ ಒಡೆ ಊಟ ಮಂಡ ಮೂರ ಥಿಯೇಟರ್ ಒರಿ ಬತ್ತದು ಒರಿ ಸಪೋರದ ಎಲ್ಲದ ಬತ್ತದು ಮೆಲ್ಲ ಬ್ಲಡ್ ಉಂಟು ದೆಪ್ಪೋರಂಗೆ ಬಟ್ ಎಂಗ್ಲ ಈ 8 ಜನ ಕತ್ತನ 8 ಕ್ಯಾರೆಕ್ಟರ್ ಕೊರ್ಪೊಂದಂತ ಆ ಕ್ಯಾರೆಕ್ಟರ್ಗೆ ಇಂಪಾರ್ಟೆನ್ಸ್ ಉಂಟು ಸೊ ಇದೊಂಜಿ ಲಾಯರ್ ಆಫೀಸರ್ ಒಂಜಿ ನಮ್ಮ ಪಿಂಕಿರಾಣಿ ಬರ್ಬೇರು ಸಾರಿಗೆ ಒಂಜಿ ಎಲ್ಲೇ ರೋಲು ಬಟ್ ಆರು ಆ ಸೀರಿನ ಆರು ಒಂಜಿ ಸ್ಟೀಲ್ ಮಾಡ್ದು ಬಿಡ್ಬೇರು ಸೊ ಅಂಚಿನ ಕ್ಯಾರೆಕ್ಟರ್ ಇದ್ದ ಓಲ್ಲ ಪಕ್ಕಡೆ ಇರ್ ಬಲ್ಲ ಮೀಸಲಾತಿಗೋಸ್ಕರ ಸಿನಿಮಾ ಮಲ್ದಿದ್ದೆ ನಾವಲ್ಲ ಓಕೆ ಎನಿವೆ ಕಾಲರ್ ರೆಡಿ ನಿಮಗೆ ಹಲೋ ಹಲೋ ನಮಸ್ಕಾರ ಹಲೋ ಸರ್ ನಮಸ್ತೆ ಮೂವಿ ನೋಡಿದ್ರಾ ನೋಡಿದ್ದೇವೆ ಟೆನ್ಷನ್ ಇತ್ತಿನ ಥಿಯೇಟರ್ ಬಂದು ಕುಲ್ಲುನಿ ಅಂಚಿನ ಪಿಕ್ಚರ್ ಮಾಡ್ತಿದ್ದಾರೆ ಮಸ್ತ್ ಜನಕ್ಲೆಗ್ ಪೂರ ಟೀಮ್ ದಾಕ್ಲೆಗ್ ಮಸ್ತ್ ಧನ್ಯವಾದ ಎಂಚಿನ ಒಂಜಿ ತುಳುಟು ಕೊಡ್ತೀನಿ ಬೊಗದಿದ ಪಂಡ ಎಲ್ಲ ಪುದರ್ ವಿನ್ಸೆಂಟ್ ಇಂದು ಎಂಕ್ಲೆ ನಮ್ಮ ಕುಡ್ಲಾಡ್ ಓ ಪ್ರಾಬ್ಲಮ್ ಲಾವಾಡ್ ತುಳು ಭಾಷೆ ಒಂಜಿ ಸರ್ವಧರ್ಮ ಭಾಷೆ ಆಯ್ ಲೆಕ್ಕ ಆಗ್ತದೆ ಯಾನ್ ತೂಯಿ ನಿಮ್ರಾಣಿ ಐತರದ ತೂನಾಗಲ್ಲ ಕೊಂಕಣಿ ಪಿಕ್ಚರ್ ದಾಖಲು ಇತ್ತಿನ ಕ್ರಿಶ್ಚಿಯನ್ ಪೂರ ಈ ಪಿಕ್ಚರ್ ಹೋಗ್ಯಾರು ತುಳುಗು ಕೋಇನ್ಸಿಡೆನ್ಸ್ ಬಂಡ ಕೈತಲ್ಡೆ ಶಿಲ್ಪ ಅಮ್ಮೆರ್ಲ ಅಮ್ಮಲ ಇತ್ತೇರಿ ಯಾನ್ ಪೂರ ಎಡ್ಡೆ ಪಾತ್ರ ಬೊಕ್ಕ ಗೊತ್ತಾಂಡಾಕಲು ಪೇರೆಂಟ್ ಬಂದ್ ಬೊಕ್ಕ ಪಿಕ್ಚರ್ಡ್ ಇಡೀ ಎಂಕ್ಲ ಟೀಮ್ ಅರವಿಂದ್ ಸರ್ ಎಂಕ್ಲೆಗ್ ಒಂಜಿ ತುಳುಟು ಪರಿಶ್ರಮ ಇತ್ತಿ ಲೆಕ್ಕ ಭೋಜನ್ ಅವಾರ್ಡ್ ನವೀನ್ ಸರ್ ಅವಾರ್ಡ್ ಆಂಡ ಒಂಜಿ ಎಡ್ಡೆ ಖುಷಿ ಆಂಡ್ ಪೂರ ಆಕ್ಟರ್ ಡೌನ್ ಟು ಅರ್ತ್ ಏರೆಗ್ಲ ದತ್ತಿ ಪನ್ಪುನ ಒಂಜಿ ಇಚ್ಚಿ ಐಟ್ ಪನ್ಪುನಿ ಈ ಕಲಾಕರ್ ಏತ್ ತಿರ್ತ ಬತ್ತನ ಮಾತ್ರ ಹಾಕ್ಲೆ ಒಂಜಿ ಪುದರಪ್ಪುನ್ ಬಂದ್ ಅಂಚಿನ ಒಂಜಿ ಖುಷಿ ಆಂಡ್ ಎಂಕ್ಲೆಗ್ ಯಾನು ಎಂಕ್ಲು ಇತ್ತ ಮೌತ್ ಮೌತ್ ಪನ್ನೊಂದುಲ್ಲ ಪೋಲೆ ತೂಲೆ ಬಂದ್ ಯಾನ್ ಪನ್ನಿ ಬೊಕ ಜನಗಳು ಮತ್ತನ ತೂಯರಿ ನನ್ನೊಂದು ಸರಿ ತೂಕ ಪನ್ಪುನ ಒಂಜಿ ಉಮೇದ್ ಬೈತಿಲ್ಲ ಹಾಕ್ಲೆ ಸೊ ರೂಪೇಶ್ ಆಲ್ ದ ಬೆಸ್ಟ್ ಒಂಜಿ ನನ್ನ ಇರೇಗ ಮಸ್ತ್ ಜವಾಬ್ದಾರಿ ನನ್ನ ಹೂ ತೆಪ್ಪುವಾರ ವಿಚ್ಚರು ಪಂಪಿಲಾಗ ಎಂಕ್ಲೆನ ಹಿಂದಿ ಶೆಟ್ರ್ ಎಂಚತುಲೆ ಹೊಸ ಹೊಸ ಪಿಚ್ ತೆಪ್ಪರು ಬೊಕೊಂಜಿ ನಿಕ್ಲು ವಿಲನ್ ಗುಡ್ ಮ್ಯಾನ್ ಗುಡ್ ಬ್ಯಾಡ್ ಮ್ಯಾನ್ ಆರ್ ಒಂಜಿ ಯಾನ್ ಥಿಯೇಟರ್ ಪಿದ ಬತ್ ಎಂಕೆ ಸರ್ಪ್ರೈಸ್ ಆರ್ ತೂನಾಗ ಆರು ವಿಲನ್ ರೋಲ್ ಐಚಿ ಇಂಚ ಪಿಕ್ಚರೈಸ್ ಮಂತದಾರ ನಿಕುಲು ಬಾಹುಬಲಿ ಬೊಕ್ಕ ಚೆನ್ನೈ ಎಕ್ಸ್ಪ್ರೆಸ್ ಇತ್ತಿನ ವಿಲನ್ ಲೆಕ್ಕ ಬಿಲ್ಡಪ್ ಅದು ಅವ್ ಗೊತ್ತಾಪಿ ಅಂಚಿನ ಬೊಕ್ಕ ಓಲ್ ಟೋಟಲ್ ಪ್ಯಾಕೇಜ್ ಮೂವಿ ಇಂದು ಅದೊಂಜಿ ಎಡ್ಡೆ ಆತನು ಬಾರಿ ಖುಷಿ ಆಂಡ್ ಥ್ಯಾಂಕ್ ಯು ಸರ್ ಕಾಲ್ ಮಲ್ತಿಗೆ ನಿಜವಾದ ಪನ್ನಡ ಅಂಡ ತುಳು ಭಾಷೆ ನಿಜವಾದ ಸರ್ವಧರ್ಮೀಯರ ಭಾಷೆ ಪಂಡಿರು ಮಾತ ಕೊಂಕಣಿ ಸಿನಿಮಾ ಓಪನ್ ತುಳು ಸಿನಿಮಾ ಸಿನಿಮಾ ತೊಟ್ಟಿಗೆ ತುಳು ಸಿನಿಮಾ ಪೋಂದ್ಲರ್ ಪೂರಾ ಸಿನಿಮಾ ನಿಕುಲ್ ಗೆಂದಾಡು ದಯಪಂಡ ಜನಕ್ಲೆಗ್ ಇತ್ತ ಪನ್ನಕನೆ ತುಳು ಭಾಷೆಡ್ ವ್ಯಾಪ್ತಿ ಕಮ್ಮಿ ಜನಕುಲ್ ಪೋಡು ಸಿನಿಮಾ ನಮಗೆಂದಾಡು ಅಪ್ಪಗ ನಲ್ಲಾತ ಸಿನಿಮಾ ಕೊರ್ರೆ ಅಕ್ಲ ಇಂಡಸ್ಟ್ರಿ ಜನ ಮೊಕುಲ್ದಾದೆಪ್ಪರು ಅಕ್ಲೆಗ್ಲ ಒಂಜಿ ಪ್ರೋತ್ಸಾಹ ಕೊರ್ಲೆ ಕಾಪುಲಂಚ ಅದ ರೂಪಿಸಿಟ್ರೆ ಒಂಜಿ ಕ್ವಶನ್ ತುಳು ಸಿನಿಮಾ ಜಾಸ್ತಿ ಆದ ಡಬಲ್ ಮೀನಿಂಗ್ ಡೈಲಾಗ್ಸ್ ಉಂಡು ಪನ್ಪುನ ಒಂಜಿ ಪಾತ್ರ ಕೇಂದು ಬರುಂತುನು ಆಂಡ ಹೆಲ್ದಿ ಕಾಮಿಡಿ ಫ್ಲೋರ್ ಕಾಮಿಡಿ ದೀದು ಒಂಜಿ ಸಿನಿಮಾ ಗೆಂದವಲಿ ಪಂದು ತೊಷ್ಪದ್ ಕೊರಿಯರ್ ಗೆರ್ಗಿಡ್ ತಂಡ ಎಸ್ ಈ ಒಂಜಿ ಕ್ರೆಡಿಟ್ ಗೆರೆ ಪೋಪು ಈ ಕ್ರೆಡಿಟ್ ಇಡೀ ತಂಡಕ್ಕೆ ಪೋಪುಂಡು ಸೊ ಐತೊಟ್ಟುಗೂ ಪ್ರಸನ್ನ ಶೆಟ್ರಿಗೆ ಪೋಪುಂಡು ದಯಪಂಡ ಇಡೀ ಡೈಲಾಗ್ ಬರೀತೀನಿ ಆರಿ ಸೊ ಅರ್ಣನೇ ಫಸ್ಟ್ ಒಂಜಿ ಎಂಗ್ಲ ಇತ್ತೇನೆ ಬಟ್ ಅರ್ಣ ಒಂಜಿ ಕಂಡೀಷನ್ ಇತ್ತು ನಮ್ಮ ಓಲ್ಲ ಒಳ್ಳೆಯವ್ರ ಕಾಮಿಡಿ ಬುಡ್ಚಿ ಸೊ ನಮ್ಮಲ್ಲ ನಾವು ಡಿಸೈಡ್ ಮಾಡ್ತಿತ್ತು ಒಳ್ಳೆಯವ್ರ ಕಾಮಿಡಿ ಬುಡ್ಚಿ ಪ್ಲಸ್ ಪರ್ದ್ ನಮ್ಮ ಡ್ರಿಂಕ್ಸ್ ಮಲ್ತದ ಮಲ್ಪುನ ಕಾಮಿಡಿ ಸುಮಾರು ಸಿನಿಮಾ ನಮ್ಮ ತೂಪ ಸೊ ಅವು ಬುಡ್ಚಿನ ಅವಾಯ್ಡ್ ಮಾಡ್ತಿತ್ತ ಈಗ ನಮ್ಮ ಸಿನಿಮಾ ತಗೊಂಡ ಇರಾಗ ಓಲ್ಲ ಪರ್ಪುನ ಸೀನ್ ತಿಕ್ಕುಜಿ ಇರಾಗ ಓಲ್ಲ ಸಿಗರೇಟ್ ಸೀನ್ ತಿಕ್ಕುಜಿ ಅವು ರಡ್ಡಲ ಬುಡ್ಚಿ ನಮ್ಮ ಡಿಸೈಡ್ ಮಾಡ್ತಿತ್ತ ಅಣ್ಣ ಒಂಜಿ ದಿಕ್ಕುಡು ಒಂಜಿ ಗುಡ್ಕದವಲ ನಮ್ಮ ಒಂಜಿ ಅವೇರ್ನೆಸ್ ಲೆಕ್ಕ ಮಲ್ದಿನ ಅವು ಗುಡ್ಡು ನಾನು ಇರಾಗ ಓಲ್ಲ ಪರ್ದ್ ಕಾಮಿಡಿ ಇಜ್ಜಿ ಸಿಗರೇಟ್ ಸೇವನೆ ಇಜ್ಜಿ ಅವು ನಮ್ಮ ಸ್ಟಾರ್ಟಿಂಗ್ ನಮ್ಮ ಎನ್ನದಿತ್ತ
ಐನ್ ರೆಡ್ಡನ್ ಬರೀಕಿದೀವಳು ಅವು ಕಾಮಿಡಿಯೇ ಬಿಡ್ಸಿ ನನ್ಗೆ ಒಂದು ವಲ್ಗರ್ ಕಾಮಿಡಿಲೇ ಬಿಡ್ಸಿ ಓಕೆ ಇಂಚಲ್ಲ ಸಿನಿಮಾ ಮನ್ಪೊಲಿ ಪಂದು ತುಳು ಇಂಡಸ್ಟ್ರಿ ದಕ್ಲೆ ಒಂಚ ತೊಷ್ಪಾಯರ್ ಅಂಚದಲ್ಲಿ ಬಟ್ ನಮ್ಮ ಒಂದಿತ್ತು ನೆಂಕ್ಲೆಗೆ ಎಂಜಾಯ್ ಮಾಡ್ಬೋದು ನಮ್ಮ ಎರಗಲ ತೋಜಾರಗೋಸ್ಕರ ಸಿನಿಮಾ ಖಂಡಿತ ಮಲ್ನಿಜ ಬಟ್ ನಮ್ಮೊಂದು ಪ್ಲಾನ್ ಇತ್ತು ನಮ್ಮ ಮಲ್ಪನಾಗ ಎಡ್ಡೆಡ್ ನೀಟ್ ಆದ ಮಲ್ಪುಗ ಆಯ್ತರ್ತ ಅವು ಒರಗಿನ ಅಕ್ಲಕ್ಲಿನ ನಿರ್ಧಾರ ನಾವು ಕೆಲವರಿಗೆ ಅವೇ ಇಷ್ಟ ಆಪುಡು ನಮ್ಮ ದಾಲ ಅಂತಾರ ಬಿಜಿ ಆಡಿಯನ್ಸ್ ಕೆಲವರಿಗೆ ಇಷ್ಟ ಆಪುಡು ಕೆಲವರಿಗೆ ಇಷ್ಟ ಇಪ್ಪುಡು ಬಟ್ ಯಾರು ಬಂದ್ರು ಎಂಕ್ ಬಡ್ಚಿದಾಂಡ್ ನಮ್ಮ ಟೀಮಿಗೆ ಬಡ್ಚಿದಾಂಡ್ ಓಕೆ ಇತ್ತೆ ಮಲ್ಲ ಒಂಜಿ ಅಡೆಪುನ್ ಪಂಡ ಸಾಹೋ ಸಿನಿಮಾ ಗಿರ್ಗಿಟ್ ಸಿನಿಮಾ ಸಾಹೋದೊಟ್ಟಿಗೆ ಇಂಚ ತಿರುಗು ತುಲೆ ನಮಕ್ ನಮ್ಮ ರಿಲೀಸ್ ಮಲ್ಪುನಾಗನೆ ನಂಗೆ ಒಂಜಿ ಟೆನ್ಷನ್ ಇತ್ತಂದಾದ ಪ್ರತಿ ವಾರ ಮಲಮಲ ಸಿನಿಮಾ ಉಂಡು ಬಟ್ ನಮ್ಮ ಸಿನಿಮಾ ರಿಲೀಸ್ ಮಲ್ಪಂಗ ದುಂಬು ಪೋನಿತ್ತು ಆ ಮಲಮಲ ಸಿನಿಮಾ ಬರೋದು ಉಪ್ಪು ಥಿಯೇಟರ್ ಕೂಡ ಒಂಜಿ ಪಾತ್ರ ಅಂಡರು ನಿಕ್ಲಾ ಸಿನಿಮಾ ಎಡ್ಡೆ ಉಂಡಾ ಖಂಡಿತ ಬಲ್ಪು ಇದು ಓಡೆ ಊಟ ಬಂಡ ಎಂಗ್ಲಿಗೆ ಮೊಸರು ಕುಡಿಕದ ಪೊಡಿಗಿತ್ತು ಶನಿವಾರ ಜನ ಬರ್ಪೇರ ಮೊಸರು ಕುಡಿಕೆ ಬಿಸಿ ಇಪ್ಪೇರ ಶನಿವಾರ ಟಿಕೆಟ್ ಇಜ್ಜಂದಿ ನಂಜ ಹೌಸ್ಫುಲ್ ಆನ್ ಪದ್ರಾಡು ಶೋ ಕೊರಿಯರು ಮಲ್ಟಿಪ್ಲೆಕ್ಸ್ ಇನಿಯಸ್ ಇರ್ ಪಲ್ಲಕನೆ ಸಾಹೋನಿ ಮಲ್ಲ ಸಿನಿಮಾ ಆಡ ಎಂಕ್ಲೆಗ್ ನಾರ್ಮಲ್ ಎಂಚಿನ ಆಜಿಯಲ್ ಶೋ ತಿಕ್ಕೊಡು ಅವು ತಿಕ್ಕದಿನಿ ಮಲ್ಟಿಪ್ಲೆಕ್ಸ್ ಸೊ ಎಂಕ್ಲೆಗ್ ಬೇತೆ ಅಕ್ಲ ಎಡ್ಡೆ ಸಿನಿಮಾನೆ ಮಲ್ದುಪ್ಪೇರು ಸಾವಲ ಎಡ್ಡೆ ಸಿನಿಮಾ ನಮ್ಮ ತುಳುವೇರು ವರ ಗೆಂದಾವೇರೊಂದು ತೋಜಾದ ಕೊರ್ನ ಅವಾಗ ಎಂಗ್ಲೆ ಟೆನ್ಷನ್ ಇದ್ದಾವ ಅಕ್ಲಿಗೆ ಬಿಡ್ದು ಬಿಡ್ತಾನ ನಮ್ಮ ಪೂರ ಅವಲು ಹೌಸ್ಫುಲ್ ಉಂಡು ಮೂಲ ಹೌಸ್ಫುಲ್ ಪಂಡದು ಬಾಂಬೆ ಬೊಕ್ಕ ಬ್ಯಾಂಗ್ಳೂರ್ ದಕ್ಲೆ ಒಂತೆ ಆಸೆ ಪುಟ್ಟ ಹೆಂಗಿತ್ತು ಅವೇ ಆನ್ಸರ್ ಮಲ್ತು ಒಂಜಿ ಪ್ರಶ್ನೆ ಒಂಜಿ ಅನ್ನ ಸೋಷಿಯಲ್ ಮೀಡಿಯಾ ಫೇಸ್ಬುಕ್ ಇನ್ಸ್ಟಾಗ್ರಾಮ್ ಬ್ಯಾಂಗ್ಳೂರ್ ಡೇಪ ಮುಂಬೈ ಡೇಪ ಬ್ಯಾಂಗ್ಳೂರ್ ಡೇಪ ಮುಂಬೈ ಡೇಪ ದುಂಬು ಬೇರೆ ಪಿಕ್ಚರ್ ದುಬೈ ಡೇಪ ಕೇಳೋದಿತ್ತೇರಿ ಬಟ್ ಈ ಸಲ ಒಟ್ಟೆ ರಿಲೀಸ್ ಮಾಡ್ತಾರೆ ಅವಿಜ್ಜಿ ಈ ಸಲ ದುಬೈ ತುಲೆ ತುಳುನಾಡು ಡೆಂಚ ರೆಸ್ಪಾನ್ಸ್ ಉಂಡು ತುಲೆ ಅವೇ ರೀತಿ ಅವಳ ಯಾಕೆ ಮೂಲ ಸೆಕೆಂಡ್ ವೀಕ್ ಪೋನ್ ಉಂಡದೆ ಅವಳ ಸೆಕೆಂಡ್ ವೀಕ್ ಪೋನ್ ನಾವು ಒಡೆ ಮುಟ್ಟ ಬಂಡ ಕರಿ ವಾರ ಜಾಸ್ತಿ ಶೋ ಈ ವಾರ ಅವಳು ನಮ್ಮ ಗಲ್ಫ್ ಕಂಟ್ರೀಸ್ ಮೂಲ 14 ಸೆಂಟರ್ ಅವಳ 14 ಸೆಂಟರ್ ಸೊ ಅವು ಅಂತ ನಾನು ಎಕ್ಸ್ಪೆಕ್ಟ್ ಮಾಡಿದ್ದಾನೆ ಸೊ ಅವಳ ಸೆಕೆಂಡ್ ವೀಕ್ ಪೋನ್ ಬಂಡ ಕೋಡೆಲ್ ಹೌಸ್ಫುಲ್ ಇತ್ತನೆ ಸೊ ಇದು ಕ್ರೆಡಿಟ್ ಮಾತ್ರ ನಮ್ಮ ಡಿಸ್ಟ್ರಿಬ್ಯೂಟರ್ ನಕ್ಲಿಗೆ ದೀಪಕ್ ಸರ್ಗೆ ಪ್ರೇಮ್ ಶೆಟ್ರಿಗೆ ಸೊ ಇಡೀ ಓವರ್ಸೀಸ್ ಕನ್ನಡ ಮೂವೀಸ್ ಟೀಮ್ ಅದನ್ನು ನಕ್ಲಿಗೆ ಹೋಗುದು ಆಕ್ಚುಲಿ ಎಸ್ ಇದ್ದಾರೆ ಕಾಲರ್ ರೆಡಿ ಇಲ್ಲರಿಗೆ ಹಲೋ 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 ಸರ್ ನಮಸ್ತೆ ಒಲ್ಪಡು ಕಾಲ್ ಮಾಡ್ತಿದ್ದಿಲ್ಲಾರು ನಾನು ಬ್ಯಾಂಗ್ಳೂರಲ್ಲಿ ಕಾಲ್ ಮಾಡ್ತಿದ್ದಿಲ್ಲ ಓಕೆ ಮೂವಿ ತೂತಿ ಜರತೆ ಸರ್ ಏನ ಪುದರ್ ಬಂದೆ ಮೂವಿ ತೂತ ಊರು ಗೊತ್ತಿತ್ತ ಅಷ್ಟೇನಿದೆ ಅವಾಗ ಇಂಗ್ಲಿಗೆ ಒಂದು ಫುಲ್ಲು ಮಾತು ಪೂರ ಸೀಟ್ ಫುಲ್ ಆನಿ ಇದನ್ನೇ ಇಜ್ಜಿ ಸೀಟ್ ನೈಟ್ ಶೋ ಸಿಕ್ಕಿ ನೈಟ್ ವರ್ಮ ಅಂತ ಶೋ ಸಿಕ್ಕಿ ಮೊಸರೊಟ್ಟಿಗೆ ಅದ ಮನದಾನಿ ಸೂಪರ್ ಮೂವಿ ಸೂಪರ್ ಮೂವಿ ಎಂಕ್ಲೆಗೆ ತುಳು ತಕ್ಲೆಗೆ ಒಂದು ಎಲ್ಲ ಆದ್ಬೋದು ನಿಜ ಬಂದ್ರೆ ಪಿಕ್ಚರ್ ಅಂಚಿನಂಜಿ ಪಿಕ್ಚರ್ ಸೂಪರ್ ಮೂವಿ ಓನ್ ಎಂಕ್ಲೆಗೆ ಓನ್ ಬೇಜಾರಾಗ್ತದೆ ಫುಲ್ ತೆಲ್ತೊಂದಿತ್ತು ಮಾತ್ರ ಲೇಡೀಸ್ ಪೂರ ಇಲ್ಲದಕ್ಕೆ ಪೂರ ಲೆತ್ತ ಹೋಗ್ತೀನಿ ನಾನು ಫ್ಯಾಮಿಲಿ ಸಮೇತ ಒಂದು 5-6 ಜನ ಥ್ಯಾಂಕ್ ಯು ಅಂಜನೆ ಬರ್ಪಿವಾರ ಬ್ಯಾಂಗ್ಳೂರ್ಲ ಬರ್ಪುಡು ಬ್ಯಾಂಗ್ಳೂರ್ ಅವನಕ್ಕೆ ಏನೋ ಇರ್ತಾರೆ ಬ್ಯಾಂಗ್ಳೂರ್ ಬೇಸಾಡೆ ಬ್ಯಾಂಗ್ಳೂರ್ ಸುಮಾರು ಜನ ಕಾತಂದಲ್ಲ ಬ್ಯಾಂಗ್ಳೂರ್ ಡೇ ಪಾರ್ಪುಡು ಒಂದು ಎಲ್ಲಂಜಿ ಶುಕ್ರವಾರ ಮೋಸ್ಟ್ 100% ಬರ್ಪುಣ ಸಾಧ್ಯತೆ ಉಂಟು ಎಲ್ಲಂಜಿ ಶುಕ್ರವಾರ ಅಂದ್ರೆ ಅವೊಂದು ನ್ಯಾಯನಾಥ್ ಬೇಗ ರಿಲೀಸ್ ಆನ ಮುನ್ನ ನನವರ ಎಂಕ್ಲಿ ಬೋದಪ್ಪ ಖಂಡಿತ ಥ್ಯಾಂಕ್ ಯು ರಡು ಸಲಾನಲ್ಲ ತುಪ್ಪ ಮಾತ್ರ ಫಿಲಂ ಮಾತ್ರ ಸೂಪರ್ ಮೂವಿ ಭಾರಿ ಖುಷಿ ಆನ ಎಂಕ್ಲಿಗೆ ತೂದು ಥ್ಯಾಂಕ್ ಯು ಎನ್ನ ಅಮ್ಮ ಸಮೇತ ಒಂದೊಂದು ನನರೊತ್ತು ಓಡು ಒಂದು ಎಂಚಿನ ಪಂಡ ಮಂಡೆ ಬೆಚ್ಚ ಪೂರೈತದ ಆಫೀಸ್ ದ ವರ್ಕ್ ಪನ್ಪುನಗ್ಲೆ ಒಂಜಿ ಪೋದು ಥಿಯೇಟರ್ ಸಿನಿಮಾ ತೂನಗ ಒಂಜಿ ಮನಸ್ಸಿಗೆ ರಿಲ್ಯಾಕ್ಸ್ ತಿಕ್ಕುನ ಅಂಚಿಸೆ ಅಂಚ ಒಂಜಿ ಕಿರಿಕಿರಿ ಸಿನಿಮಾ ಉಂಡು ಅಂಚಾದ ಮಾತ್ರೆಗ್ಲ ಖುಷಿ ಆವೊಂದುಂಡು ಸಿನಿಮಾಗ ಅತೆ ಖಂಡಿತ ಎಸ್ ಅಂಚಿನ ನಾನೊಂಜಿ ಪಾತ್ರ ಉಂಡು ಓಂಡಲ ಸಿನಿಮಾ ತೂನಗ ಹೀರೋನ ವಿತ್ ಜಾಸ್ತಿ ಅದು ಕ್ರಶ್ ಆಪನ್ ಪುಣ್ಣುಲೆಗೆ ಬಟ್ ನೆಟ್ ವಿಲನ್ ಕ್ಯಾರೆಕ್ಟರ್ ಮಾತ್ರೆಗ್ಲ ಕ್ರಶ್ ಆತನ್ಗೆ ದಾದ ಕತೆ ಯಾರು ಎಂಚೋಲ್ಲ ಅದು ಆರೆಗೆ ಬಾರಿ ಎಂಚ ಖುಷಿ ಆತನ್ ಪಂಡ ಆರೆಗೆ ಅನ್ನಜ ಒಂದು ದಾದ ವಿಷಯ ಅಂದು ಸೊ ಹೆಂಗ್ ಆಯ್ಕುತ್ತಲ್ಲ ಆ ಕ್ರೆಡಿಟ್ ಫುಲ್ ನಮ್ಮ ಇಡೀ ತಂಡಗ ಬೋಡು ನಮ್ಮ ಸಿನಿಮಾಡು ಏಳನ್ ಪುಗಾರ್ನಲ್ಲ ಎಂಡ್ ಆಫ್ ದ ಡೇ ಎಂಕ್ಲಿಗೆ ಖುಷಿ ಸೊ ಇತ್ತ ಹೀರೋ ತುಲ ಯಾಲ್ಲ ಒಂದು ಹೀರೋ ಅದು ಪುಗಲ ಅವು ಸೆಕೆಂಡ್ರಿ ಕ್ಯಾರೆಕ್ಟರ್ಸ್ ಬಟ್ ಇತ್ತ ಇಟ್ಟು ಭೋಜನನ್ ಪುಗಾರಡು ವಿಲನ್ ಪುಗಾರಡು ಹೀರೋಯಿನ್ ಪುಗಾರಡು ಎಂಡ್ ಆಫ್ ದ ಡೇ ಸಿನಿಮಾನ್ ಪುಗಾರ ಒಂದಿಲ್ಲ ಸೊ ಹೆಂಗ್ ಒಂದು ಎಡ್ಡೆ ಖುಷಿ ಉಂಟು ಒಂದು ಎಡ್ಡೆ ಕಲಾವಿದನ್ ನಮ್ಮ ಕೊರ್ತ ರೋಷನ್ ಶೆಟ್ರು ಭಾರಿ ಶೋ ಕೂಡ ಒಂದು ಯಾರನ್ನ ಪಾತ್ರ ನಿಭಾವನೆ ಮಾಡಿದೇರಿ ಇರೇನಿಲ್ಲ ಒಂದು ಸಿನಿಮಾಡು ಒಳ್ಳೆ ಕ್ಯಾರೆಕ್ಟರ್ ಹೊಡಿತ ಪಿದೇ ಬರ್ತದೆ ಪಿಕ್ಚರ್ ಅಂತ ನಾನು ಅವು ಒಂದು ಎಡ್ಡೆ ಆಯ್ತು ಅರ್ನೊಂದು ಎಡ್ಡೆ ಆಯ್ತು ಮನೆಗೆ ಏದ್ ಬೇಜಾರ
ಅನಿತ ಏರನ್ನು ಪುಗಾರ್ನಲ್ಲ ಎಂಡ್ ಆಫ್ ದ ಗಿರ್ಗಿಟ್ ಸಿನಿಮಾ ಪುಗಾರ ಮಿಲ್ಲರ್ ಪಂಪನ ಖುಷಿ ಉಂಡು ಖಂಡಿತ ಇತ್ತ ರೋಷನ್ ಶೆಟ್ಟಿ ಪಂಪನಾರ ಒಂಜಿ ಹೊಸ ಒಂಜಿ ದಾನ್ ಬೇರೆ ವಿಲನ್ ಪಂಪನ ಹಿಡ್ದಿಲ್ಲ ಒಂದು ಯಾರೊಂದು ರೀತಿಯ ಸ್ಟಾರ್ ಆದಿರ ಅಂತ ಬರೋದು ಅರೆಲ್ಲ ಎಂಗ್ಲೆ ಖುಷಿ ನಮ್ಮ ಸಿನಿಮಾದ ಮುಖ್ಯನ ಅರೆಲ್ಲ ಒಂದು ಎಡ್ಡೆ ಪ್ಲಾಟ್ಫಾರ್ಮ್ ತಿಕ್ಕೊಂಡು ಈತ್ ಪೂರ ಜನಕ್ಲಿಗೆ ಇಷ್ಟ ಆಯ್ನಂಚಿತ್ನ ಗಿರ್ಗಿಟ್ ಸಿನಿಮಾ ಪೈರಸಿ ನೆಕ್ಕಲ ಒಂಜಿ ಕಾಟ ಶುರುವಾತ ಪನ್ಪೆ ಪಾತ್ರ ಖಂಡಿತ ಪಾತ್ರ ಬಂದಿತ್ತೆ ನಮ್ಮ ಸ್ಟಾರ್ಟಿಂಗ್ ದಿಂಚ ಆ ವಿಷಯ ಎಂಕ್ಲ ಸಾಂಗ್ ಲೀಕ್ ಆನ್ ಫಸ್ಟ್ ಅಪ್ಪಗನೆ ನಾವು ಮಸ್ತ್ ಒಂಚೂರು ಸ್ಟ್ರಿಕ್ಟ್ ಮಾಡ್ದ ಅಡ್ದು ಪ್ರತಿದಿನ ನಾನು ಥಿಯೇಟರ್ ಹೋದಾಗ ರಿಕ್ವೆಸ್ಟ್ ಮಾಡ್ದಂದಿತ್ತೆ ನಿಕ್ಲು ವಿಡಿಯೋ ಗಿಡಿಯೋ ಎತ್ತಿತ್ತು 10-20 ಸೆಕೆಂಡ್ ಸ್ಟೇಟಸ್ ಪಾಡ್ಲೆ ಮಲ್ಲ ಮೋಕೆಡ್ ಪಾಡ್ನು ಆಂಡ್ ವೆರಿ ಇಂಪಾರ್ಟೆಂಟ್ 4 ನಿಮಿಷ 5 ನಿಮಿಷದ ಈ ವೇಷದ ಸೀನ್ ಮಾತ ಶೂಟ್ ಮಲ್ಪುನು ಐನು ಯೂಟ್ಯೂಬ್ ಪಾಡ್ನು ದಾಕೊಂಡು ಎಸ್ಪೆಷಲಿ ಕಾಸು ಆಪುನು ಆಯ್ತು ಒಂಚೂರು ಇನ್ಕಮ್ ಬರ್ಪುನು ಆ ಬೇಲೆಂದ ಏಮಲ್ತದ ಮಲ್ಪೊಚ್ಚಿ ರಿಕ್ವೆಸ್ಟ್ ಮಲ್ದ ಬಟ್ ಆ ರಿಕ್ವೆಸ್ಟ್ ಆತದಲ್ಲ ಮಾನ್ಯತೆ ತಿಕ್ಕಿಜಿ ಸೊ ಅಂಜಲಿತ ಫೈನಲ್ ಎಂಕ್ಲ ಸೈಬರ್ ಕ್ರೈಮ್ ದಕ್ಲಿಗೆ ಹ್ಯಾಂಡ್ ಓವರ್ ಮಲ್ದ ಕೋಡೆ 2 ಜನ ನಕ್ಲು ಲೆತ್ತದು ಅರೆಸ್ಟ್ ಮಲ್ತೇರು ಬೊಕ್ಕ ಶರತ್ ಮಿತ್ತು ಬುಡಿಯರು ಸೊ ಈಗ ಎಲ್ಲ ರಿಕ್ವೆಸ್ಟ್ ಆದ ನಿಗಲ್ ಇಂಜಿನ ತಪ್ಪು ಬೇಲೆ ಮಲ್ಪೊಚ್ಚು ಒಂಜಿ 10-20 ಸೆಕೆಂಡ್ ಸ್ಟೇಟಸ್ ಓಕೆ ಅಂಡ ಯೂಟ್ಯೂಬ್ ಪಾಡ್ನಂಚಿನ ಬೇಲೆ ದಯಮಲ್ತದ ಮಲ್ಪೊಚ್ಚು ದಯಪಡ ನಿಖಲ್ ಯೂಟ್ಯೂಬ್ ಡಿಲೀಟ್ ಮಲ್ತಿಲ್ಲ ಅದು ಎತ್ತೋದ್ರ ಸ್ಪ್ರೆಡ್ ಆದಪ್ಪು ಡೌನ್ಲೋಡ್ ಮಾಡ್ತಿದ್ದು ಅಕಲ ಕೈ ಉಪ್ಪು ಹೋಗ್ಬೇಕ ಸೊ ಎಂಕ್ಲ ಸಿನಿಮಾ ನಯ ಮಲ್ದಿರಿ ನಿಖಲ್ ಥಿಯೇಟರ್ಗೆ ಬರೋಡು ಆ ಸೆಟಪ್ ಮತ್ತೆ ಮಲ್ದ 5.1 ಸೆಟಪ್ ಸೊ ಆ ಒಂದು ಮಜಾ ಉಂಡದೆ ಅವು ಐಟ್ ಮಾತ್ರ ದಿಕ್ಕು ನೀರಿಗೆ ಥಿಯೇಟರ್ 500 ಮೊಬೈಲ್ ತೂಪ ತುಯರ ಅವಕಾಶ ಕೊರ್ನಂಡ ಸೊ ಎಂಗ್ಲ ಮಸ್ತ್ ಬೇಜಾರ್ ಆಗ್ಬಿಡು ಸೊ ಇತ್ತ ಯಾನ್ ಬೋದು ಪೊಲೀಸ್ ಸರ್ ಆಗ್ಲಿ ಉಪದ್ರ ಮಲ್ಪೋಚಿನ ಪಂಡಲ್ಲ ಅಗ್ಲ ಕ್ರಮ ತೆತ್ತೊಂಡ್ವೇರು ಸೊ ಅಂದ್ರೆ ಎಲ್ಲೆಲ್ಲ ಬೇಜಾರ್ ಆಗ್ಬಿಡು ತುಳುವರಿಗೆ ಬಂಗಾರ ಬಲ್ಲಿ ಸೊ ಅದು ಏರ್ಲ ಪೈರಸಿ ಮಾಡ್ತಾರೆ ಪೋಚ್ ಸಿನಿಮಾ ಹೊರತೂದು ಇಲ್ಲ ಕುಡೋದು ನಾನು ಕುಡೋದಲ್ಲಿ ಅವು ಏನ್ ಬಂದ್ಬಿಡು ಒಂಜಿ 150-180 ರೂಪಾಯಿಗೆ ನಮ್ಮ ಇಂಜಿನ್ಯಕ್ಕ ಖರ್ಚು ಮಾಡ್ಬೇಕು ಐನೆ ಬತ್ತು ಥಿಯೇಟರ್ ಅವಳ ರಾಜ ಲೆಕ್ಕ ಎಸಿ ರೂಮ್ ಒಂದು ಸಿನಿಮಾ ತೂವಲಿ ಅವಳ ಆತ ಶೋಕದ ಎಂಟರ್ಟೈನ್ಮೆಂಟ್ ತಿಕ್ಕು ನಂಚಿನ ಸಿನಿಮಾ ಒಂದು ಅವ್ರದ್ದು ಈತೆಲಿಯ ಮೊಬೈಲ್ ಅವಳ ಆಂಗಲ್ ಸರಿ ಪೂಜೆ ಐನ್ ತೂದು ನಮಕ್ ದಾದ ಎಂಟರ್ಟೈನ್ಮೆಂಟ್ ತಿಕ್ಕೊಂಡು ಆತನ ದಾದ ನಮಕ್ ಖುಷಿ ತಿಕ್ಕುಡು ಬೊಕ್ಕರನ್ನ ಬಂಜಿಗೆ ಹಾಕದ ನಮ್ಮ ಇಟ್ಟು ಖುಷಿ ಪಡ್ತು ದಾದ ಲಾಭ ಒಂದು ಬಂದು ಆಲೋಚನೆ ನಿಕ್ಕಲ್ ಮಲ್ಪಡು ಸಿನಿಮಾ ಥಿಯೇಟರ್ ಬತ್ತು 2 ಅಕ್ಲೆಗಳ ಲಾಭ ಅಂಚೆ ನಮಕ್ಲು ಒಂಜಿ ಎಡ್ಡೆ ರೀತಿದ ಒಂಜಿ ಮನಸ್ಸಿಗೆ ಒಂಜಿ ರಿಲ್ಯಾಕ್ಸ್ ತಿಕ್ಕು ನಂಚಿನ ಸಿನಿಮಾ ಬತ್ತು ಥಿಯೇಟರ್ ತುಲಂದಿ ಯಾನ್ಕೇನ್ವೆ ಅಂಚನೆ ಇತ್ತರಿ ಕಾಲರ್ ರೆಡಿ ಇರ್ಲಿ ಹಲೋ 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 ಸರ್ ನಮಸ್ತೆ ನಮಸ್ತೆ ಸರ್ ಪುದರ್ ಇರ್ನ ಪುದರ್ ಪ್ರಕಾಶ್ ಟಿ ಬಂಗೇರ ಸರ್ ಸಿನಿಮಾ ತುಯಾರ ಗಿರ್ಗಿಟ್ ಅದು ಕೋಡೆ ಪೋದಿತ್ತಾ ಓಕೆ ಸರ್ ಸಿನಿಮಾ ತಂಡ ಉಳ್ಳರ್ ನಮ್ಮೊಟ್ಟಿಗೆ ಪಾತ್ರಲೆ ಬಾರಿಸೋಕಾದ ರೂಪೇಶರೇ ಥ್ಯಾಂಕ್ ಯು ಖುಷಿ ಅಣ್ಣ ಬಾರಿಸೋಕ ಸೂಪರ್ ಕೂಡ ಏರ್ಲ ಆ ಟೈಪ್ ಮನ್ಪಾರ್ ರೀತಿ ಕೂಡ ಬರಲ ರೀತಿ ಅನ್ನ 100% ಮಾತ ನಿಗನ ಟೀಮ್ ಕಲೆಗಳ ಮಾತೆಗಳ ಎನ್ನ ಧನ್ಯವಾದ ಅಂಚಿಂತ ಕುಡೊಂಜಿ ಸಿನಿಮಾ ಮನ್ಪಾಡಲ್ಲ ಕುಡೊಂಜಿ ಯಾಜಿ ತಿಂಗಳು ಬಿಟ್ಟು ಇದೇ ಟೈಪ್ ತೆಂಗಿಗೆ ಕೊಡು ಕುಡೊಂಜಿ ಸಿನಿಮಾ ಖಂಡಿತ ನಿಕ್ಲಿತ ಈತ ಸಪೋರ್ಟ್ ಮಾಡಿದಾಗ ಕುಡೊಂಜಿ ಮಲ್ಪೋನೆ ಬಾರಿ ವನ್ನ ಏಕದಮ್ ಫಸ್ಟ್ ಕ್ಲಾಸ್ ಆತು ಬಕ್ಕಿನ ವನ್ನ ಯಾನಿ ಮಾತಾತುಲು ಫಿಲ್ಮ್ ತೂತೆ ನೆತ್ತಲ ಈ ಟೈಪ್ ಕಾಮಿಡಿ ಫಸ್ಟ್ ಇಡ್ ಬರ್ತೀನಿ ನಾನು ಫಸ್ಟ್ ಇಡ್ ಲಾಸ್ಟ್ ಮಟ್ಟ ವಾಕಿಂಗ್ ಮುಡ್ಲಿದ್ದು ಬಾರಿ ವನ್ನ ಬಾರಿ ಶೋಕ ಆಗ್ತದೆ ಥ್ಯಾಂಕ್ ಯು ಸೋ ಮಚ್ ವೈಪಂಜಿ ಪಾಟೇನೆ ನಿಮಿಷ ಥ್ಯಾಂಕ್ ಯು ಎಸ್ ಭೋಜನ ಯಾ ತುಳುನಾಡು ಮುತ್ತು ರತ್ನ ಮಾಣಿಕ್ಯ ಮಾತ್ರಿಗಳ ನಮಸ್ಕಾರ ಸರ್ ನಿಮ್ಮ ಭಾರಿ ಆಟ ಬೈದನೆ ನಾನು ಇವನ್ ಬೊಜಾಡ್ ಮಂಜೂರು ಪಡೀಲ್ ಸರ್ ಬಕ್ಕ ಅರವಿಂದ್ ಸರ್ ನಾ ಮಲ್ಲ ಫ್ಯಾನ್ ಮೂಡಕ್ ಬೈದನೆ ಫಿಲ್ಮ್ ಸರ್ ರೂಪೇಶ್ ಸರ್ ಇಲ್ಲ ಇದ್ದ ಮಾತ್ರ ಮೇಡಮ್ ಆಲ್ ದ ಬೆಸ್ಟ್ ನನ್ನ ನಾತು ತುಳುನಾಡು ಎಡ್ಡೆಡ್ ಫಿಲ್ಮ್ ಕೊಡ್ದು ಇಂಗ್ಲ ಪೂರ ಸಪೋರ್ಟ್ ಉಂಡು ನಿಕ್ಲೆ ತುಳುನಾಡು ಜನಕ್ಕೆ ಉನ್ಮನ್ಪ ಒಳ್ಳೆ ಎಡ್ಡೆ ತುಳು ಸಿನಿಮಾ ಬಂದಾಗ ನಿಖಲ್ ತೂಲೆ ಮಸ್ತ್ ಶೋಕ್ ಆದ ಫಿಲ್ಮ್ ಕೊಡ ಮಸ್ತ್ ಶೋಕ್ ಆದ ಮೂವಿ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಕಾಲ್ ಮಾಡ್ತೀನಿ ಕಂಚನೆ ಬಾರಿ ಪೋರ್ಲುದ ಪಾತ್ರ ಪಂಡಿ ಅಕ್ಕೊಂದು ಎಕ್ಸೈಟಿಂಗ್ ಅದು ಎಷ್ಟು ಶೋಕ್ ಪಾತ್ರ ಇರುವಾಗ ಅಪ್ಪಗ ಲೆಕ್ಕ ಮಾಡೋಣ ನಮ್ಮ ತುಳು ನಮ್ಮ ಕೆಲಸ ಪೋಡಿಗೆ ತುಳು ಆಡಿಯನ್ಸ್ ಹೆಜ್ಜೆ ನಂಗೆ ಜನಕ್ಕೆ ಪ್ರೇಕ್ಷಕರ ಬರ್ಪೇರೆ ಹೆಜ್ಜೆ ಅಂತ ಎತ್ತು ಜನ ನಮ್ಮನ್ನು ಫಾಲೋ ಅಂತಂದು ಉಪ್ಪೇರು ಏಕೆ ನಮ್ಮ ಅಬ್ಸರ್ವ್ ಅಂತಂದು ಉಪ್ಪೇರು ತುಳು ಫಿಲ್ಮ್ ಎಡ್ಡೆ ಫಿಲ್ಮ್ ಬರೋಡು ಎಡ್ಡೆ ಟೆಲಿಫೋನ್ ಫಿಲ್ಮ್ ಬರೋಡು ಒಂದು ಅಬ್ಸರ್ವ್ ಅಂತಂದು ನೆಟ್ಟು ಗೊತ್ತಾಪು ಜನಕ್ಕೆ ಸಪೋರ್ಟ್ ಉಂಟು ನಂಗೆ ನಮ್ಮ ಅಕ್ಲಿಗೆ ಬೋಡ ಇದೆ ನಮಗೆ ಕೊಡೋಣ ಕರೆಕ್ಟ್ ಅದ ಅಕ್ಲೆ ಬೋಡ ನಿಂಚಿನ ಸಿನಿಮಾ ತಿಕ್ಕೊಂಡ ಜನಕ್ಕೆ ಕೈ ಬಿಟ್ಟು ಪೂಜರ್ ಪನ್ಪನಕ್ಕೆ ಈ ಸಿನಿಮಾನೇ ಸಾಕ್ಷಿ ಸರ್ ಈತ್ ಪೂರ ಅಭಿಮಾನ ತಿಕ್ಕೊಂದುಂಡತ ಇತ್ತೆ ನಾನು ಯಾನ್ಕೇನು ಅಂಚಿತ್ ನೆಕ್ಸ್ಟ್ ಸಿನಿಮಾ ಎಂಚಿತ್ನ ಸಿನಿಮಾ ನೀ ರೆಸೆಪ್ಟ್ ಮಾಡ್ಕೋರು ರೂಪೇಶ್ ದಯಪಂಡ ಐತೆ ಈತ್ ಪೂರ ಜನಕ್ಲ ರೆಸ್ಪಾನ್ಸ್ ತಿಕ್ಕೊಂಡತ ನಮಕ್ ಕೊಂಚ ಜವಾಬ್ದಾರಿ ನೆಕ್ಸ್ಟ್ ಸಿನಿಮಾ ಇಂಚಿನೇ ನಮ್ಮ ಎಸೆಪ್ಟ್ ಮಾಡ್ಕೊಂಡು ಬಂದ್ಬಿಡು ಇಂಕ್ಲಿ ಬಂದಾಗ ಸ್ಟೆಪ್ ಬೈ ಸ್ಟೆಪ್ ಮಿತ್ ಬಂದಾಗ ನಿರ್ದಲ ಹಾಕೊಂಡು ಅಂತ ಚಿಂತನೆ ಪಡು ಅವು ಈರೆಗ್ಲ ಸಾಮಾನ್ಯವಾದ ಇತ್ತಿನೇ ನಾನಂತೂ ರೂಪೇಶ್ ಮಸ್ತ್ ಜವಾಬ್ದಾರಿ ಉಂಟು ಅರ್ನೊಟ್ಟಿಗೆ ಎಂಗ್ಲೆಗ್ಲ ಜವಾಬ್ದಾರಿ ಪುಣು ಎಂಗ್ಲು
ಗಿರ್ಗಿಟ್ಟಿನ ಮಲ್ತಿನ ಪಾತ್ರ ಹಿಡಿದ್ರೆ ಒಂದು ಲಾಯಕ ಅವಾರ್ಡ್ ಬಂದಿನ ಚಿಂತನೆ ಅವು ಆ್ಯಕ್ಚುಲಿ ಅವು ಇತ್ತಂಡ ಮಸ್ತ್ ಎಡ್ಡೆ ಬಂದಾಗ ಒಂಜೆಟ್ಟು ಎಡ್ಡೆ ಬಂದು ತೊಂದರಜಿ ನಮ್ಮ ಮಲ್ತಿನ ಆಪಣು ಅಂತಿನ ಕೇರ್ಲೆಸ್ ಉತ್ತರದಲ್ಲಿ ಆ ಕೇರ್ಲೆಸ್ ಬಸ್ಸೆಟ್ಟಿಗೆ ಬೋಡು ಐದು ಹೆಚ್ಚ ಕೂಡ ಜವಾಬ್ದಾರಿ ಆಯ್ತು ಹೆಚ್ಚ ಈಗಲೂ ಕಲಾವಿದರ ಅವಡು ರೈಟರ್ನಕ್ಲ ಅವಡು ಡೈರೆಕ್ಟರ್ನಕ್ಲ ಅವಡು ಮಾತಿರಲ್ಲ ಐದು ಹೆಚ್ಚ ಪ್ರೆಷರ್ ಬೋರ್ಡ್ ಐದು ಲಾಯಕ್ ವರ್ಕ ಅಂಚೊಪ್ಪುನಾಗ ಫಿಲ್ಮು ಲಾಯಕ್ ಬರುಡೆ ಬರ್ಪುಣೆ ಪ್ರಯತ್ನ ಎಂಗಡರಪ್ಪುಣು ಓಕೆ ನೆಕ್ಸ್ಟ್ ಕಾಲರ್ ಪಾತಿರ್ಕ ನಮ್ಮ ಹಲೋ ಹಲೋ ನಮಸ್ತೆ ಮೇಡಮ್ ನಮಸ್ತೆ ಗಿರ್ಗಿಟ್ ಮೂವಿ ತುಯಾರಾ ಗಿರ್ಗಿಟ್ ಶನಿವಾರ ಪೋವಡು ಓಕೆ ಮೇಡಮ್ ಇರ ಪುದಾರ ಒಲ್ಪಡು ಕಾಲ್ ಮಾಡ್ತದಲ್ಲಾರ ಎಂಕ್ಲು ಬೈಲು ಬಾರೆ ಬೈಲು ಹಲೋ ಜೋಮಂಜೂರು ಎನ್ನ ಮಗಳನ್ನ ಫೇವರೇಟ್ ಆಕ್ಟರ್ ಓಕೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸುನಂದ ಜೋಕ್ಲು ಬಾಲ್ಯಲ್ ಕೈಸೆ ತುಲೆ ಎನ್ಲೆಕ್ಕನೆ ಡೀಪು ನೆಟ್ಟುಲ್ಲೇರು ಈ ಮೂಡ್ಲ ಉಲ್ಲೇರು ಗಿರ್ಗಿಟ್ ತುಲೆ ಎಲ್ಲಕ್ಕನೆ ಕೂಡ ಆರ್ಟಿಸ್ಟ್ ಮಲ್ತೊಂದುಲ್ಲೇರು ಅಂಚೆನೆ ಫ್ಯಾಮಿಲಿ ಸಮೇತ ಪೋಪು ನಾನಿತ್ತೆ ಶನಿವಾರ ದೀತಾಲು ಓಕೆ ಮಮ್ಮಿ ಬೋಜರ ಜೋಮಂಜೂರ್ನ ತೂಕ ನಮ್ಮ ಪೋದು ಓಕೆ ಅಕ್ಕ ತೂಲೆ ಒಟ್ಟಿಗೆ ತೂಲೆ ಮಸ್ತ್ ಎಂಜಾಯ್ ಮಲ್ಪೋರು ಮಸ್ತ್ ತೆಲಿಪೋರು ಮಗ ಫ್ಯಾಮಿಲಿ ಸಮೇತ ಬೋಲೆ ಇರ್ನೊಂದು ಡೈಲಾಗ್ ದಿನಾಲ ಉಂಡು ಸುನಂದ ಕೈಸೆ ಬೋಲು ಬೋಲು ಸುನಂದ ಬೋಲು ಬೋಲು ಸುನಂದ ಬೋಲು ಬೋಲು ಸುನಂದ ಜೋಕ್ಲು ಬಾಲೆಲ್ಲ ಕೈಸೆ ಸುನಂದ ಅಚ್ಚೇ ಸುನಂದ ಓಕೆ ಅಮ್ಮ ಓಕೆ ಮ್ಯಾಮ್ ಥಿಯೇಟರ್ ಕಾಮಿಡಿ ಕೊರ್ಲೆ ಎಂಗ್ಲಿ ಅಂತೇಳಿ ಪಾಲೆ ಸರ್ ಓಕೆ ಓಕೆ ಉಪ್ಪುನಾಗ ನಿಕ್ಲ ಕಾಮಿಡಿ ತೂಪ ಎಂಕುಲು ಎಸ್ ಗಿರ್ಗಿಟ್ ತುಲೆ ಮಸ್ತ್ ಖುಷಿ ಆಪಡು ನಿಕ್ಲಿ ಬಾತರಿ ಓಕೆ ಸಮೇತ ಬೋಲೆ ಮ್ಯಾಮ್ ಥ್ಯಾಂಕ್ ಯು ಕಾಲ್ ಮಾಡ್ತಿನಿಕ್ ಸರ್ ಅವೇ ಪಂಡರು ಇರ್ ಲೆಕ್ಕನೆ ಬೊಕ್ಕುರಿ ಆರ್ಟಿಸ್ಟ್ ಮಸ್ತ್ ಜನ ಇರೇನು ಅಂಜನೆ ಫಾಲೋ ಮಾಡ್ತಂದುಲ್ಲೇರು ಆಕ್ಟಿಂಗ್ ಅವಟ್ಲ ಖುಷಿ ಆಡ್ ಪಂಡ ಇರ್ ಲೆಕ್ಕನೆ ಒಂಜಿ ಆಕ್ಟಿಂಗ್ ಇಪ್ಪು ಐಕ್ ತಕ್ಕ ಒಂಜಿ ಪಂಚಿಂಗ್ ಕೊಡ್ದಿಪ್ಪು ನಂಚಿನ ಆ ಒಂಜಿ ಕ್ಯಾರೆಕ್ಟರ್ ಬಗ್ಗೆ ದಾದ ಪನ್ ಪರ್ಸನ್ ಅವು ಪೂರ ಕ್ರೆಡಿಟ್ ಸಂದೋಡು ರೂಪೇಶ್ ಶೆಟ್ರು ಬೊಕ್ಕ ಪ್ರಸನ್ನ ಬೈಲೂರು ದಯಪನ್ನಾಗ ಅಕಲ್ನ ಚಿಂತನೆ ಮೂಡ್ದು ಬೈದಿನ ಅಂಚಿನ ಕಲ್ಪನೆ ಸಕ್ಸಸ್ ಆತನೆ ಜನಕ್ಕಲು ಆ ಸೀನ್ಗೆ ಐಟ್ ಇಂಗ್ಲು ಮುಂಜೆ 4 ಜನ ಒಟ್ಟಿಗೆ ಒಬ್ಬನ ಸೀನ್ ಮಸ್ತ್ ಜನಕ್ಕಲು ಎಂಜಾಯ್ ಮಲ್ಪೇರು ಏನ್ ಪಾತಿರ್ಲೆಕ್ಕ ನ್ಯಾಯ ಪಾತಿರ್ನು ಅರವಿಂದ ರೈ ಕೊಂಚ ಉಲ್ಟಕೇನು ಅವು ಮಸ್ತ್ ಮಸ್ತ್ ಜನಕ್ಕಲಿ ಲೈಕ್ ಆತನು ಇಷ್ಟ ಆತನು ಅಷ್ಟು ರೆಡಿ ಮಲ್ತದ್ದು ಈ ಚಿಂತನೆ ಮಲ್ತು ಬರೇ ಇರುತ್ತೆ ಅಕ್ಲಿಗೆ ಥ್ಯಾಂಕ್ಸ್ ಮಾಡೋಣ ಅಂಚನೆ ರೂಪೇಶ್ ಪನ್ಪುನಂಚಿತ್ನ ಜವಾಬ್ದಾರಿ ಜಾಸ್ತಿ ಆಂಡ ಸಿನಿಮಾ ಹಿಟ್ ಆಯ್ಲಕ್ಕ ಐಡ್ ಜಾಸ್ತಿ ಅದ ಒಂಜಿ ಡೈರೆಕ್ಟರ್ ಆದ ಜವಾಬ್ದಾರಿ ಜಾಸ್ತಿ ಆಂಡ್ ಫಸ್ಟ್ ಸಿನಿಮಾಡೆ ಸಕ್ಸಸ್ ಕೊರ್ಪುನ್ ಪನ್ನ ಆತಿ ಎಲ್ಲಿಯ ಬೇಳಲ್ಲ ಅಂತವು ಅತಂದೆ ಪತ್ತನೆ ಸಿನಿಮಾ ಇರ್ನ ನೆಕ್ಸ್ಟ್ ಸಿನಿಮಾ ಎಂಚಿತ್ತಿನ ಬರು ಖಂಡಿತ ತುಲೆ ಇಡೆ ಮುಟ್ಟ ಮಲ್ತಿ ನಾವು ಇರ ಗೊತ್ತುನತೆ ಸಕ್ಸಸ್ ಇಜ್ಜಿಂದ ಅವಕಾಶ ಕಮ್ಮಿ ಉಪ್ಪು ನಾವು ಬತ್ತಿನ ಮಲ್ಪೋಡಾಪುಡು ಕೊಂಚ ಚಾಲ್ತಿಡು ಪೋಡಾಪುಡು ನಾವು ಮಲ್ಪಂದ ಇತ್ತ ಈ ಪತ್ತಿನ ಸಿನಿಮಾ ನೀತ್ ಎಡ್ಡೆ ಸಿನಿಮಾ ಕೊರೋಡನಾಡ ಆಯ್ಕ ಒರ್ಮ ಸಿನಿಮಾದ ಕಾರಣ ಇತ್ತಾನ ഒരു ಸಡನ್ ಬೋದು ಯಾನೊಂಜಿ ಡೈರೆಕ್ಷನ್ ಮಲ್ಪೆ ಸಿನಿಮಾ ಕೊರ್ಲೆ ಪಂಡ ಎಲ್ಲ ಏನ ನಂಬುಜ್ ಇರುತ್ತೆ ಇದೊಂಜಿ ಆ ಸಿನಿಮಾ ಐಟ್ ಒಂದೇ ಕಲ್ತೆ ನೆಟ್ ಒಂದೇ ಕಲ್ತೆ ಅವತ್ತ ಮಲ್ತು ನೀಕ್ ಮಸ್ತ್ ಹೆಲ್ಪ್ ಆಂಡ್ ಏನ್ ಡೈರೆಕ್ಷನ್ ಮಲ್ಪುನಾಗ ಯಾನ್ ಎಂಕ್ ದುಂಬೆ ಮಲ್ಪುನ ಒಂಜಿ ಕನ ಆಯ್ತು ಡೈರೆಕ್ಷನ್ ಇಂಗ್ಲೀಷ್ ಸ್ಕ್ರಿಪ್ಟ್ ಮಲ್ಪೋಡು ಒಂದು ಅಣ್ಣ ಅಪ್ಪಗ ಮಲ್ತದಿಂದ ಈ ಕ್ವಾಲಿಟಿ ಈ ಮೆಚೂರಿಟಿ ಕೊರ್ರಂಗೆ ಸಾಧ್ಯ ಇಜ್ಜಾಂಡ್ ಬಟ್ ಇತ್ತದಾಗ ನಿತ್ಯ ಒರ್ಮ ಸಿನಿಮಾ ಅಂತ ಕಲ್ತೆ ಯಾನ್ ಸಿನಿಮಾ ಮಲ್ಪನಾಗಲ ಕಾಲಿ ಆಕ್ಟಿಂಗ್ ಮಾಡ್ತಿದ್ದ ಬೇತೆ ಸಿನಿಮಾ ಇಲ್ಲ ಪುತ್ಕೊಂಡಿದ್ದೆ ಇಂಚಿನ ದಾದ ವಿಷಯ ಟೆಕ್ನಿಕಲಿ ಇಂಚ ದಾದ ಅಮ್ಮ ಮಸ್ತ್ ಹೆಲ್ಪ್ ಆಂಡ್ ಸೊ ಅಂದ್ರೆ ಐದು ಎಕ್ಸಿಕ್ಯೂಟ್ ಮಾಡ್ತಾರೆ ಈಸಿ ಆಂಡ್ ಸೊ ಅಂದ್ರೆ ನಾವು ಮಾತ್ರ ಈ ಸಿನಿಮಾ ಕಾರಣ ಬಟ್ ನನ್ನ ಮಲ್ಪುನ ಖಂಡಿತ ಇಡ ಮುಟ್ಟ ಜನಕ್ಕೂ ಅದು ಸೀರಿಯಸ್ ಎತ್ತು ಉಪ್ಪೇರು ಬರ್ಪುಣ ಹೋಗ್ಬಿಡುದು ಇತ್ತ ಸಿನಿಮಾ ಹಿಟ್ ಮಲ್ತು ಕೊಡ್ತಾರೆ ಜನಕ್ಕೂ ನನ್ನ ಎಂಕ್ಲ ಜವಾಬ್ದಾರಿ ಉಂಡು ಎಂಕಿತ್ತ ಒಂಜಿ ಉಂಡು ನನ್ನ ಸಿನಿಮಾ ಮಲ್ತ ಜಿಲ್ಲ ಬೇಜಾರಿಜ್ಜಿ ಅಣ್ಣ ಎಂಟ ಸಿನಿಮಾ ಮಲ್ತೈತ ನಂಚಂದ್ರ ಅಣ್ಣ ಮಲ್ಪೊಡುದ ಅಣ್ಣ ಜನಕ್ಕೂ ಖುಷಿ ಪಡೆಯುವಂಚಿನ ಸಿನಿಮಾನೇ ಮಲ್ಪೊಡು లేకపోతే భోజనం వెంచర్ ఆర్టిస్ట్ పాడినాక నెక్స్ట్ అక్కడికి నువ్వే ఖుషి అక్కడికి ఒప్పుడు ఇతడు ఇత్తాను భోజనం నెక్స్ట్ సినిమా అవుతుంది మలుపుడు అంటారు అది అయినా ఆ నమ్మికను ఊరుతున్నాడు ఆయన సో అట్లా కొంచెం క్యారెక్టర్ కొరుపుడున్నా ಆತ ಸ್ಕ್ರಿಪ್ಟ್ ವರ್ಕ್ ಮಾಡ್ಬೋದು ಅಂಡ್ ಡೈರೆಕ್ಟರ್ ಅದ್ ಬಂದು ಹೀರೋ ಅದತ್ತೆ ಹೆಂಗ್ ಆತ ವರ್ಕ್ ಮಾಡ್ತದ ಹೆಂಗ್ಲೆ ಖುಷಿ ಆವಡ್ ಫಸ್ಟ್ ಭೋಜನ ಇಂಚ ತೂರಿ ಹೆಂಗ್ ಖುಷಿ ಆವಡ್ ಅಂಚನೆ ಕ್ಯಾರೆಕ್ಟರ್ ರೆಡಿ ಆನಾಗ್ರೆ ನೆಕ್ಸ್ಟ್ ಡಿರೆಕ್ಷನ್ ಬಂತು ಆಕ್ಟಿಂಗ್ ಜಾಸ್ತಿ ಪ್ರಿಫರೆನ್ಸ್ ಕೊಡ್ತಾರ ಅಥವಾ ಡೈರೆಕ್ಷನ್ ಗ ನೆಕ್ಸ್ಟ್ ಯಾನ್ ಬೈದಿನ ಆಕ್ಟರ್ ಅದನ್ನ ಪ್ರಿಫರೆನ್ಸ್ ಫಸ್ಟ್ ಪ್ರಿಫರೆನ್ಸ್ ಆಕ್ಟಿಂಗ್ ಇದೆ ಬಂಡ ಡೈರೆಕ್ಷನ್ ಬಂಡ ಒಂದರ ವರ್ಷ ಆಯ್ತು ಪಿರಿಯಡ್ ಪೋಡಾಪಡು ಬಟ್ ಮನ್ಪುಳ ನೇಪ ಮನ್ಪು ನೆಕ್ಸ್ಟ್ ಮಲ್ಪರೆ ಗೊತ್ತು ಇದಾವಣಿತ ಜನಕ್ಕೂ ಈತ್ ಒತ್ತಾಯ ಮಾಡ್ತಂದ್ರೆ ನೆಕ್ಸ್ಟ್ ಮನ್ಪುಲೇನು
ಅಂಡ್ ಆಕ್ಟಿಂಗ್ ಎಲ್ಲ ಮಸ್ತ್ ಮೋಕೆದ ಫೀಲ್ಡ್ ಬಟ್ ಹೆಂಗ್ ಏಪ ಆಕ್ಟಿಂಗ್ ಮಲ್ಪನಾಗ ಹೆಂಗ್ ಕೊಂಚ ಫೀಲ್ ಬರು ಹೆಂಗ್ ಇಂಜಿನ ಸಿನಿಮಾ ಒಂಜಿ ಕೂಡ ತೂಡು ಮಾರ ಅಪ್ಪ ಖಂಡಿತ ಡೈರೆಕ್ಷನ್ ಕೂಡ ಬಗ್ಗೆ ಪಾತಿರ್ಗ ಹಲೋ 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 ಮೇಡಮ್ ನಮಸ್ತೆ. ಹಾ ನಮಸ್ತೆ ಮೇಡಮ್ ಇನ್ನ ಪುದಾರಿ ಒಲ್ಪಡ್ದು ಕಾಲ್ ಮಾಡ್ತಂದುಲ್ಲಾರು ನಾನು ಬ್ಯಾಂಗ್ಳೂರು ಅಂಕಿತಾ ಬಂದು. ಓಕೆ ಮೂವಿ ತೂಯಾರೆ ಗಿರ್ಗಿಟ್ ಮೂವಿ ತೂಯ ಮಸ್ತ್ ಸೂಪರ್ ಆತದ ಮೂವಿ ಗಿರ್ಗಿಟ್ ಭಯಂಕರ ರಾಯ್ಸನ್ ಮಸ್ತ್ ದಿನ ಪೋಡ್ ಇಂಚನೆ ನನ್ನ ಎಡ್ಡತ್ ಮೂವಿ ಕೊರ್ಲೆ. ಥ್ಯಾಂಕ್ ಯು ಸೋ ಮಚ್. ಬ್ಯಾಂಗ್ಳೂರಲ್ಲಿ ಸದ್ಯ ರಿಲೀಸ್ ಆಪುಂಡು. ಅಯ್ಯೋ ಇಂಕ ಅವೇ ವೇಟ್ ಮಾಡ್ತಿದ್ದಿಲ್ಲ ಮಾಟ ಮೂಲ ಊರಿಗೂ ಪಂಡ ಊರ್ದಕ್ಕೆ ಮಸ್ತನ ಉಳ್ಳಾರತ್ತೆ ಮೂಲ್ಪ ಊರಕ್ಕೆ ಏನೊಂದು ಉಳ್ಳಾರಿ ಏಪ ಬರ್ತಿಡು ಮಾತೆಲ್ಲ ರೆಡಿ ಮಾಡಿ ಸೆಟ್ ಮಾಡ್ತಿದ್ದೀನಿ ಮಸ್ತ್ ಶೋಕುಂಡು ಕಾಮಿಡಿ ಮಾತ್ರ ಮಸ್ತ್ ಶೋಕ್ ಆಗ್ತದೆ ಓಲ ಇಂದು ಆಗ್ತೈತಿ ಪಡ ಜಲ್ದಿ ಶಾರ್ಟ್ ಆಗ್ತದೆ ಮೂವಿನ ಐಟಿ ಮೂವಿಡೆ ಪಾಡ್ತಾರದೇನಿಕಲ್ಲ ಇಂಟರ್ವಲ್ ಆಯ್ತಾಗ ಬೋರ್ ಆಯ್ರ ಬಂದಿ ಆಗ್ತದೆ ಮೂವಿನ ಶೋಕ್ ಆಗ್ತದೆ ಅವೇ ನಿಕ್ಲ ಬ್ಯಾಂಗ್ಳೂರ್ದಾಗ ಥ್ಯಾಂಕ್ ಯು. ಬ್ಯಾಂಗ್ಳೂರ್ದಾಗ ಸೆಟ್ ಮಾಡ್ತಿದ್ದೀನಿ ನಾನು 2 ದಿನ ಡೇಟ್ ಅನೌನ್ಸ್ ಮಲ್ಪ ಬ್ಯಾಂಗ್ಳೂರ್ದಾವೆ ಪೂರ ಕಾತುಂದಿಲ್ಲ ಮಲ್ಪ ಏಪ ಬರ್ಕೊಂಡು ಬಂದು. ಥ್ಯಾಂಕ್ ಯು ಮೇಡಮ್. ಮೇಡಮ್ ಭೋಜರಾಜ್ ವಾಮಂಜೂರಿ ಸರ್ ಉಳ್ಳಾರು ಪಾತೆರ್ಲೆ. ಹಾ ಸರ್ ಜಿ ಬ್ರೋ ಇರು ಊರು ಬತ್ತುತ್ತೀಯಾರಾ ಫಿಲ್ಮು ಅಂದ್ರೆ ಇಂಟು ನೂರಾಣಿ ಅಷ್ಟಮಿ ದಪ್ಪಗ ಬರ್ತಿತ್ತ ವೆರಿ ಗುಡ್ ಶೋ ತಿಕ್ಕದಿನ ಇಜ್ಜಿ ಫುಲ್ ಹೌಸ್ಫುಲ್ ಟಿಕೆಟ್ ಲಾಸ್ಟ್ ನೈಟ್ ಶೋ ಪೋತಿನ ಎಲ್ಲ ನೀ ಶುಕ್ರವಾರ ಫ್ಯಾಮಿಲಿ ಮಾತ ಪೋಡಿತ್ತ ಪೂರ ತಿಳಿದು ಶಾರ್ಟ್ ಆಗ್ಬೋದು ಖುಷಿ ಆಣತೆ. ನೆಕ್ಸ್ಟ್ ಬರ್ಪೇರೋಡು ರಿಲೀಸ್ ಆಗುಂಡು ಬ್ಯಾಂಗ್ಳೂರು ಡೇಟ್ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಮೇಡಮ್ ಹೀರೋಯಿನ್ ಇಷ್ಟ ಆಯ್ರಾ? ಓ ಹೀರೋಯಿನ್ ಮಸ್ತ್ ಇಷ್ಟ ಆಯ್ತು ಯಾರಿನ್ ತೂದಿತ್ತ ಒಂದು ಸೀರಿಯಲ್ ಉಳ್ಳೇರತ್ತೆ ಪಾತರ್ಲೆ ಉಳ್ಳೇರ್ ಮೂಲು. ಹಾಯ್ ಹಲೋ ಹಾಯ್ ಮ್ಯಾಮ್ ನಮಸ್ತೆ. ಇಷ್ಟ ಆಕ್ಟಿಂಗ್ ಮಾಡ್ತಾ ಇದ್ನ. ಥ್ಯಾಂಕ್ ಯು ಸೋ ಮಚ್. ಸೊ ಬ್ಯಾಂಗ್ಳೂರ್ ರಿಲೀಸ್ ಅನ್ನಾಗ ಬ್ಯಾಂಗ್ಳೂರ್ಲ ಮಾತಿರ್ಲ ಪೋದು ತೂಲೆ ನನ್ನೊಂದ್ ಸರ್ತಿ. ಹಾ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಮ್ಯಾಮ್ ಕಾಲ್ ಮಾಡ್ತಿನಿಕ್. ಎಸ್ ಅಂತೂ ಇಂತೂ ತುಳು ಇಂಡಸ್ಟ್ರಿಗೆ ಒಂಜಿ ಎಡ್ಡೆ ಸಕ್ಸಸ್ ಕೊರಿಯರ್ ನಿಕ್ಲೆಗ್ಲ ಒಂಜಿ ಎಡ್ಡೆ ಜವಾಬ್ದಾರಿ ತಿಕ್ಕೊಂಡು ನನ್ನ ಎಡ್ಡೆ ಸಿನಿಮಾ ಬರಡು ಸರ್. ಲಾಸ್ಟ್ ಅದು ದಾದ ಪನ್ಪರ ಸಿನಿಮಾದ ಬಗ್ಗೆ ಸುರುಕಾದು ನಮ್ಮ ಸರ್ವಧರ್ಮದ ಅಭಿಮಾನಿ ದೇವರ ನಕ್ಲಿಗೆ ಈ ತುಳು ಭಾಷೆಯನ್ನು ಈತ ಮೋಕೆ ಮಂತದ್ದು ಈತ ಪ್ರೀತಿಡು ಒಲ್ತೊತ್ತು ಬತ್ತದು ಈತ ಬ್ಯಾಂಗ್ಳೂರ್ಡ್ ಆವಾಡ್ದು ಬೊಂಬೆ ಹಿಡ್ದು ಆವಾಡ್ದು ಈತ ಕಾಲ್ ಬರೋದುಂಡು ಕೋಡೆ ಮಲೆ ಒಲ್ತ ನಂಗೆ ದೂರ ಬರ್ತೀನಿ ಸಿಡ್ನಿ ಆಸ್ಟ್ರೇಲಿಯಾ ಬರ್ತೀನಿ ಬೋನು ಐನ್ ಮಾತ್ರ ತೂನಾಗ ನಂಗೆ ಕೊಂಚ ತುಳು ದೇವೇರು ನಂಗೆ ತುಳು ಅಭಿಮಾನ ಏತು ಇಲ್ಲೇ ಇರ್ಬಂತೀನಿ ಅವೇ ನೆಮ್ಮದಿ ಖುಷಿ ಆಪನು ಕಲಾವಿದರು ಅದು ಪುಟ್ಟಿನೇಕ ಜನ್ಮ ಸಾರ್ಥಕ ಅಂದಾಪನು ಇಂಚ ಮಾತು ತೆಲಿಪವನ ಯೋಗ ಮಾತೆಲ್ಲ ತಿಕ್ ಖುಷಿ ಅವು ತೆಲಿಪವನ ಪೂರ್ವ ಜನ್ಮದ ಪುಣ್ಯ ಅಂಚದ ಪುಣ್ಯ ಈತ ತೆಲಿಪವನ ಅಂಚಿನ ಈತ ತೆಲಿಪಾಯರಿಂಗ್ಲೂ ಇಲ್ಲ ತೆಲಿಪುನ ಅಂಚಿನ ಅಭಿಮಾನಿ ದೇವೇರ್ನಕ್ಲೂ ಇಲ್ಲೇರು ಇಂಗ್ಲೇ ಮಸ್ತ್ ಖುಷಿ ಆವೊಂದು ಐತೆ ರೇಟ್ ಒಟ್ಟಿಗೆ ಪನ್ನಗ ಪ್ರೊಡ್ಯೂಸರ್ ನಕಲು ಪನ್ನಗ ತುಳು ಫಿಲ್ಮು ಪನ್ನಗ ಎಲ್ಲಿಯ ಬಜೆಟ್ ನಮ್ಮ ಎಲ್ಲಿ ಒಂಜಿ ಚೌಕಟ್ಟು ಉಪ್ಪುನ ನಮ್ಮ ಒಂದೊಂಜಿ ಫಿಲ್ಮು ಈ ತುಳು ಭಾಷೆಗೆ ಒಂತೆ ಜನಕ್ಕಲು ನಮ್ಮ ತುಳು ಜನಕ್ಕಲು ಅಂಚಿತ್ತಿನಲ್ಲಿ ತೆರೆದು ಈ ತುಳು ಭಾಷೆದ ಮಿತ್ತ ಅಭಿಮಾನ ಅಕ್ಲ ಆ ತುಳು ಭಾಷೆದ ಮಿತ್ತ ಮೋಕೇಡು ಪ್ರೊಡ್ಯೂಸ್ ಮಾಡ್ತೊಂದು ಲೇರು ಹೆಚ್ಚಿನಕ್ಕಲು ತೀರ ಬರ್ಪುಣು ಅಂತ ಚಿಂತನೆ ಹೆಜ್ಜೆ ಪಾಡ್ನ ಕಸ ಬತ್ತಂಡೆ ಒಂದು ಆತಿ ಲಾಭದ ವಿಷಯ ಹೆಜ್ಜಿ ಅಂಚಿನ ನಮ್ಮ ಎಡ್ಡೆ ಪ್ರೊಡ್ಯೂಸರ್ ನಕ್ಲಿತ್ತೆ ತುಳು ಭಾಷೆಯನ್ನು ಪ್ರೊಡ್ಯೂಸ್ ಮಾಡ್ತೊಂದುಲ್ಲೇರು ಅಕ್ಲಿಗ್ಲ ಫಸ್ಟ್ ಆಫ್ ಥ್ಯಾಂಕ್ಸ್ ಬರೋದಿಲ್ಲ ನೇಪ ಇಂಚಿನ ಚಿತ್ರ ಬತ್ತಂದಂಡ ಅಕ್ಕುಲ್ಲ ಗೆಂದುವೇರು ನೆಕ್ಸ್ಟ್ ಫಿಲ್ಮ್ ಮಲ್ಪೇರು ಅಕ್ಲಿಗ್ಲ ಅವಕಾಶ ಆಪುಣು ಎಂಕ್ಲೆ ಕಲಾವಿದರಿಗೆಲ್ಲ ಒಂದು ಎಡ್ಡ ಅವಕಾಶ ಪ್ರೇಕ್ಷಕರೆಲ್ಲ ತೂಪಿನ ಪ್ರೇಕ್ಷಕರೆಲ್ಲ ಜಾಸ್ತಿ ಆಗ್ತೀರಿ ಮಸ್ತ್ ಖುಷಿ ಆವೊಂದುಂಡು ಐತೊಟ್ಟಿಗೆ ನಮ್ಮ ಕುಡ್ಲ ಚಾನಲ್ ಇಂಕ್ಲಂಚಿನ ಕಲಾವಿದರೇನು ಬುಳೆಪವನಂಚಿನ ಪೊರ್ಲದ ಕೆಲಸ ಮಲ್ತೊಂದುಲ್ಲಾರು ಇಂಕ್ಲಿಗೆ ಕಲಾವಿದರಿಗೆ ಒಂಜಿ ಮೀಡಿಯಾ ಅಂಚಿನ ಪ್ರೆಸ್ ದಕ್ಕಲು ಪೇಪರ್ ದಕ್ಕಲು ಇಂಗ್ಲ ಒಂಜಿ ಶಕ್ತಿ ಇತ್ತಿಲಾಗ ನಿಕ್ಲಲ್ಲ ಪ್ರೀತಿಯ ಫಲೋಪಾಡು ಮಾತೆರ್ಲ ಬಲ್ಲೆ ಚಿತ್ರ ತೂಲೆ ನನ್ನ ಬರ್ಪಿನ ತುಳು ಚಿತ್ರಗಳ ಸಪೋರ್ಟ್ ಮಲ್ಪಲೆ ನಮ್ಮ ಮಾತಾ ಧರ್ಮದ ಚಿತ್ರಗಳನ್ನ ತೂಕ ನಿಕ್ಲ ಆಶೀರ್ವಾದ ಫಲಪಾಡು ಪ್ರತಿಫಲ ತಕ್ಕ ಫಲ ಸರ್ ಇರ್ ಆತ ಬಿತ್ತಲರ್ ಇಂಕ್ಲ ಅಂಚದ ಇರಕ್ ಎಡ್ಡೆಪ್ಪು ಕೊರ್ಪ ಸರ್ ಅಂಚನೆ ರೂಪೇಶ್ ಶೆಟ್ಟಿ ಸರ್ ಯಾನ್ ಪನ್ಪುಂದಾಲೆ ಜಾನ ಮಾತೆರೆಲ್ಲ ಥ್ಯಾಂಕ್ಸ್ ಪನಲ್ಲ ಯಾನ ಥ್ಯಾಂಕ್ಸ್ ಎಲ್ಲೇ ಪದ ಆಪುಂಡು ದಾಯಪಂಡ ಇಂಕ್ಲ ಒಂಜಿ ವರ್ಷ ಅಥವಾ ಒಂಜರ ವರ್ಷ ವರ್ಕ್ ಮಲ್ಪನಾಗ ಒಂಜಿ ಎನ್ನದಿತ್ತ ಕೆಲವು ದಿನ ರಾತ್ರಿ ಮಸ್ತ್ ಲೇಟ್ ಆದ ವರ್ಕ್ ಇತ್ತು 4 ಗಂಟೆ ಮುಟ್ಟೆ ನಮ್ಮ ಟೀಮ್ ವರ್ಕ್ ಮಾಡ್ತದ್ದು ಕಾಂಡೆಂಗೆ FM ಪವರ್ ಇತ್ತು ಮಸ್ತ್ ಭಂಗ ಮಾತು ಅವನಿತ್ತು ಮಸ್ತ್ ವಿಷಯ ನಂಗೆ ಅದೇ ಬಿಟ್ಟು ನಮ್ಮ ಸಾಧನೆ ಮಲ್ದಿಜ್ಜಾನ್ ದಲ ಸಕ್ಸಸ್ ಇಜ್ಜಾನ್ ನಂಗೆ ಅಡ ಒಂಜಿ ಕಲೆ ಇತ್ತು ಒಂಜಿ ಎನ್ನದಿತ್ತ ಒಂದು ಎಡ್ಡೆ ಪ್ರಾಡಕ್ಟ್ ಮಾಡ್ತಾನೆ ನಮ್ಮ ತುಳುವೇರು ಕೈ ಬಿಡ ಇರೋದು ಆ ನಂಬಿಕೆಡೆ ಸಿನಿಮಾ ಮಾಡ್ತಾ ಆ ನಂಬಿಕೆಡೆ ರಿಲೀಸ್ ಮಾಡ್ತಾ ಆ ನಂಬಿಕೆನ ಒರಪಾಯರು ಒಡೆಮುಟ್ಟ ಒರಪಾಯರು ಬಂಡ
ಪದಕುಲೇಟ್ ಎಕ್ಸ್ಪ್ರೆಸ್ ಮಲ್ಪರ ಆ ಒಂದಿನ ರೇಂಜಿಗೆ ಹಿಟ್ ಮಲ್ತು ಕೊರಿಯರು. ಸೊ ಅಕ್ಲೆಗ್ ಥ್ಯಾಂಕ್ಸ್ ಕಮ್ಮಿ ಆಗ್ಲ, ಥ್ಯಾಂಕ್ಸ್ ಬಂತ ಮಲ್ಲ ಥ್ಯಾಂಕ್ಸ್ ಬಂತ. ಸೊ ಇಂಚಿನ ಎನ್ನ ಸಿನಿಮಾ ಅಂದತ್ತು ನನ್ನ ಬರ್ಪನ ಒವೇ ತುಳು ಸಿನಿಮಾ ಅವಳು ಎಡ್ಡ ಸಿನಿಮಾ ಅನ್ನಕ ದಯಮಲ್ತದ ಇಂಚಿನ ಬೆಲೆ ಇಂಚಿನ ನಿಕ್ಲಿತ ಎಂಗ್ಲ ಪಬ್ಲಿಸಿಟಿ ಜಾಸ್ತಿ ಆಗಲ್ಲ, ಮೌತ್ ಪಬ್ಲಿಸಿಟಿ ಅವೇ ಎಂಗ್ಲಿಗೆ ಹೆಲ್ಪ್ ಆಡ್. ಇಂಚಿನ ಎಡ್ಡ ಸಿನಿಮಾ ಎನ್ನತಿ ಮಸ್ತ್ ಎಡ್ಡ ಸಿನಿಮಾ ಬರ್ರುಂಡು ನನ್ನ ఆయన ಸಪೋರ್ಟ್ ಮಂದ್ಲೆ ಗೆಂದಾಲೆ ಅಂಚನೆ ಸದ್ಯಡೆ ಎಂಗ್ಲ ಕುಡಂಜಿ ನಿಕ್ಲ ಈ ಮೋಕೆಗೋಸ್ಕರ ನಾನು ಅಂತ ಟೈಮ್ ನನೊಂಜಿ ಸಿನಿಮಾಲ ಮಲ್ಪ ಖಂಡಿತ ಮೊದಲು ಅಪಗಲ ಒಂದುವೇ ಸಪೋರ್ಟ್ ಉಪ್ಪಡಂದು ಕೇಳೋಣ. ರೂಪೇಶ್ ಬಕ್ಕೊಂದಾದ ವಿಷಯ ಬಂದಾಗ ಈ ಫಿಲ್ಮದ ಸ್ಕ್ರಿಪ್ಟ್ ಮಲ್ಪರೆ ಏನಕ್ಕೆ ಏತ್ ಟೈಮ್ ತಾಗದು ಭೋಜನ ಕಮ್ಮಿಲು ಎನ್ಮ ತಿಂಗಳು ಒಂದು ವರ್ಷ ಮುಟ್ಟ ಬೋದು ನಿಂಗೆ ಶಾಕ್ ಆಡು. ಬಟ್ ದಾದಿ ಗೊತ್ತು ಬಕ್ಕೊಂದು ಖುಷಿಲ್ಲ ನಿಂಗೆ ದಯ ಬಂದಾಗ ಈ ಸ್ಕ್ರಿಪ್ಟದ ಬಗ್ಗೆ ಫಿಲ್ಮದ ಬಗ್ಗೆ ಏತ್ತೊಂಜಿ ಕ್ಯಾರ್ ದತ್ತಂದು ಆ ಕ್ಯಾರ್ ಇತ್ತಂದ ಮಾತ್ರ ಸಿನಿಮಾ ಸಕ್ಸಸ್ ಆಪನು. ಅಕ್ಲ ಒಂಜಿ ಟೀಮ್ ಉಂಡು, ಅಕ್ಲ ಒಂಜಿ ರೂಪೇಶ್ ಟೀಮ್. ಆ ಟೀಮು ಒಂಜಿ ಎತ್ತೋ ಸ್ಕ್ರಿಪ್ಟ್ ಮಲ್ತದ್ದು ಅವು ರಿಪೀಟ್ ಆ ಸ್ಕ್ರಿಪ್ಟ್ ಬರೆದು ಅವು ಕರೆಕ್ಷನ್ ಮಲ್ತು ಕೂಡ ಬರೆದು ಕೂಡ ಕರೆಕ್ಷನ್ ಮಲ್ತು ಕೂಡ ಬರೆದು ಆ ಚಿಂತನೆ ಆ ಒಂಜಿ ಐತ ಮಿತ್ತ ಭಕ್ತಿ ಆ ಪ್ರೀತಿ ಆ ಪೋಡಿಗೆ ಇತ್ತಿಂದ ಆಯ್ತು ಪಿರೋಡ್ 100% ಸಕ್ಸಸ್ ಉಂಡು ಅಂದಿನಕ್ಕೆ ಗಿರ್ಗಿಟ್ ಕಾರಣ ಖಂಡಿತ. ಅಂಜನೆ ತಂಡಗಳ ದಾಯಮಂಡ ಮಾತಾಡಲ ಕುಲ್ಲರ ಆಪುಜುಗಳು. ಸೊ ಇಡೀ ತಂಡಕ್ಕೆ ಥ್ಯಾಂಕ್ಸ್ ಬಂದ ರಾಕೇಶ್ ಕದ್ರಿ ಅನ್ನೊಟ್ಟಿಗೂ ಡೈರೆಕ್ಷನ್ ಮಲ್ತಿನಾರು. ಮ್ಯೂಸಿಕ್ ಅಂಡ್ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಅವು ಮಲ್ಲ ಆಸ್ತಿ ಇಂಕಲ್ನ ಡ್ಯಾರಲ್ ಅಂಡ್ ಜಾಯಲ್ ಅವ್ರಿಗೆ ಗಿಡ್ಡೆ ಪುದರ್ ದಾಯಮಂಡ ಮಸ್ತ್ ಲಾಯ್ಕ್ ಮಲ್ದಿರು ಇಂಕಲ ಕಲಾವಿದರ್ನ ಎತ್ತು ಎಫೆಕ್ಟ್ ಉಂಡ ಆರ್ಟಿಸ್ಟ್ನಾಗ್ಲಿ ಏತೊಂದು ಐತ ಒಟ್ಟಿಗೆ ಆ ಮ್ಯೂಸಿಕ್ ಇಂಗ್ಲ ಇಡೀ ಹೈಲೈಟ್ ಮಲ್ತಂಡು ಮಸ್ತ್ ಖುಷಿ ಕೊಡ್ಕೊಂಡು. ಅಂಚನೆ ಕ್ಯಾಮ್ರಾಮ್ಯಾನ್ ಅಂಚನೆ ನವೀನ್ ನಮ್ಮ ಕೊರಿಯೋಗ್ರಾಫರ್ ಆಯ್ತು ಒಟ್ಟಿಗೆ ಮಾತ್ರ ಇಡೀ ತಂಡ ಆಯ್ತು ಒಟ್ಟಿಗೆ ಎಂಕಲ್ಲ ಪ್ರೊಡ್ಯೂಸರ್ನಾಗ್ಲಿ ಏನ ನಂಬುದು ಮಲ್ಪು ಮಾರ ಅಂದ್ರೆ ದಾಲ ಸಕ್ಸಸ್ ದ ಬ್ಯಾಕ್ ಗ್ರೌಂಡ್ ಇಜ್ಜಿಲ್ಲ ನಂಬುದು ಕಾಸು ಮಾಡಿನ ಮಾತ್ರ ಪ್ರೊಡ್ಯೂಸರ್ನಾಗ್ಲಿಲ್ಲ. ಥ್ಯಾಂಕ್ ಯು. ಅಂಚನೆ ಇರೇಗ್ಲ ನಮ್ಮ ಕುಡ್ಲ ತಂಡ ಇರ್ನ ಬಾಸು ಪೇರು ಅವ್ರ ಎಂಕ್ಲಿಗೆ ಸ್ಟಾರ್ಟಿಂಗ್ ಅಂದ್ರೆ ನಮ್ಮ ಸಿನಿಮಾ ಅಂದ್ ಸೊ ಅರೇಗ್ಲ ಮಲ್ಲ ಥ್ಯಾಂಕ್ ಯು. ಅಂಚನೆ ಶಿಲ್ಪ ದಾದ ಬಂದ್ಪಾರು ಎಸ್ ಸೊ ಒಂಜಿ ಎಡ್ಡೆ ಮೂವಿ ಬತ್ತನ ಜನಕ್ಲು ಖಂಡಿತ ಕೈ ಬಿಡ್ಪುಜೇರ್ ಪಂಪುನ ನೀನು ಇಂಕ್ಲೆ ಪ್ರೂವ್ ಮಲ್ತೋಜಾದೇರು. ಸೊ ಮಸ್ತ್ ಖುಷಿ ಆಂಡ್ ಸೊ ಏರ್ ಪೂರ ಮೂವಿ ತೂತೇರು ಅಕ್ಲ ಅದರ್ ಸತಿ ತೂಲೆ ಏರ್ ಮೂವಿ ತೂರೆ ಬಾಕಿ ಎಲ್ಲರೂ ಖಂಡಿತ ಮೊದ್ಲ ಪೋದು ತೂಲೆ ನಿಕ್ಲೆಗ್ ಇತ್ತೆ ಆಲ್ರೆಡಿ ರಿವ್ಯೂಸ್ ತೂದು ಇತ್ತೆ ದಾದ ಒಂಜಿ ವಾರದ ರಿವ್ಯೂ ತೂದ್ ನಿಕ್ಲೆಗ್ ಗೊತ್ತಾದಿಪ್ಪು ಮೂವಿ ಎಂಚೊಂಡು ಬಂದು. ಸೊ ಖಂಡಿತ ಏರ್ ಪೂರ ಮೂವಿ ತೂತುಜಾರು ಮಾತೆಲ್ಲ ಬತ್ತ ತೂಲೆ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ನಮ್ಮ ಕುಡ್ಲ ಚಾನಲ್ ದಕ್ಲೆಗ್ಲ ಮಸ್ತ್ ಥ್ಯಾಂಕ್ಸ್. ಅಂಚನೆ ಇರೊಂದು ಪಾತ್ರ ಪಂಡರು ಮೌತ್ ಪಬ್ಲಿಸಿಟಿ ದಾದ್ರ ಜನಕ್ಕೂ ನಲ್ಲ ಬರೋಂದುಲ್ಲರು ಪಂಡ ಅಂಡ್ ಆ ಮೌತ್ ಪಬ್ಲಿಸಿಟಿ ಬರ್ಪುಣಿಯಪ್ಪ ಪಂಡ ಸಿನಿಮಾ ಎಡ್ಡೆ ಅನಗ ತುಳು ಇಂಡಸ್ಟ್ರಿಗ್ಲ ಒಂಜಿ ಪಾಠ ಒಂದು ಗಿರ್ಗಿಡ್ ಸಿನಿಮಾ ಅಂಚನೆ ತುಳು ಜನಕ್ಕಲ್ಲ ಎಂಕುಲು ಎಂಚಂದ ಪನ್ಪುರೆನ್ ತೋಷ್ಪಾಯರು ಇಂಚಿನ ಸಿನಿಮಾ ನಲ್ಲಾತ್ ಬರಡು ನಿಕ್ಲಿಡ್ದ ತುಳು ಇಂಡಸ್ಟ್ರಿ ಮಿತ್ತು ಪವಡು ತೊಟ್ಟಿಗೆ ಜನಕ್ಕಲು ನಲ್ಲಾತ್ ಎಂಟರ್ಟೈನ್ಮೆಂಟ್ ತಿಕ್ಕುಲೆಕ ಆವಡನ್ನು ಯಾಲ್ನಕ್ಕೆ ತುಳು ಸಿನಿಮಾ ಒಂಜಿ ಬಾರಿ ಪೊರ್ಲದ ಸಿನಿಮಾ ಗಿರ್ಗಿಡ್ ಬೈದನು ಥಿಯೇಟರ್ ಫುಲ್ ಹೌಸ್ಫುಲ್ ಆತನು ಜನಕ್ಕಲು ನಲ್ಲ ಬರಂದುಲ್ಲರು ಕೆಲವು ಕೋಡು ನನ್ನ ಏಪ ಎಂಕಲ ಪಂಡ ಬ್ಯಾಂಗ್ಳೂರ್ ಬಾಂಬೆ ಪುರ ಏಪ ಎಂಕಲ್ ಅಂಚಿ ಬರ್ಪುಂಡು ಸಿನಿಮಾ ಪಂದ ಜನಕ್ಕಲು ಕಾತಂದುಲ್ಲರು ನಿಕುಲ್ಲ ಪೋಲೆ ಎಸ್ ಬ್ಯಾಂಗ್ಳೂರ್ ನೆಕ್ಸ್ಟ್ ವೀಕ್ ಅದನ್ನ ರಿಲೀಸ್ ಆಪುಂಡ್ಗೆ ಅಂಚಿನ ಅರಬ್ ಕಂಟ್ರೀಸ್ ಇಡ್ಲ ಬಾರಿ ಎಡ್ಡ ರೆಸ್ಪಾನ್ಸ್ ಉಂಡು ಸಿನಿಮಾಗ ನಿಕುಲ್ ನಲ್ಲ ತೂತು ಜರಳ ಸಿನಿಮಾ ವೆಯ್ಟ್ ಮಾಡ್ಪೊಡ್ಚಿ ಇತ್ತನೆ ಪೋಲೆ ಥಿಯೇಟರ್ಗ್ ಸಿನಿಮಾ ತೂಲೆ ನಲ್ಲಾತ್ ತುಳು ಇಂಡಸ್ಟ್ರಿ ಬುಳೆಪಾರೆ ಅಂಚನೆ ಗಿರ್ಗಿಡ್ ಸಿನಿಮಾ ನಿಕ್ಲೆಡ್ ನಲ್ಲಾತ್ ಮಿತ್ತು ಪಾಡೊಂದು ಪನ್ನೊಂದು ಇಂತಹ ಕಾರ್ಯಕ್ರಮ ಮುಗಿತಂದುಲ್ಲೆ ನಿರಂತರ ಸುದ್ದಿ ಬುಕ್ಕ ಮನೋರಂಜನೆಗೂ ಒಂದಿಪ್ಲೆ ನಮ್ಮ ಕುಡ್ಲ ನ್ಯೂಸ್ 24x7 ಇಂದು ವಿಶ್ವಾಸದ ಪ್ರತಿಬಿಂಬ.